Hello, Mitch. Hello, check, hello. ಹಲೋ ಹಾಯ್ ನಮಸ್ಕಾರ ಮಾತರೆಗಳ ನಮಸ್ಕಾರ ಹಾಯ್ ನಮಸ್ಕಾರ ಥ್ಯಾಂಕ್ ಯು ಲೆಪ್ಪು ನೇರು ಕೇಣು ನೊಂಜಿಸ್ವರ ಲಕ್ಕಲೆನ್ನ ಲಕ್ಕ ಲೆಕ್ಕ ಹೋಕು ನೊನ್ಗವರ ಹಿಮಾಲಯದ ಮಿತ್ತಿರ್ದ ಉಪ್ಪಿ ನೀರ ಕಡಲಿರ್ದ ತಾರಿರ್ದ ಬಾರಿರ್ದ ಭೂಮಿರ್ದ ಬಾನೊಡ್ದ ಲೆಪ್ಪು ನೇರು ಕೇಣು ನೊಂಜಿಸ್ವರ ತೆರೆ ಕಡಲ್ದ ದನಿಯತ್ತ ಉಡಲ್ದ ದನಿಗೆ ಲೆಪ್ಪೆರಾರು ನಮ್ಮನ್ನ ಬೆದದಿ ಅಪ್ಪೆ ಕೇಣು ನಿತ್ಯ ಬಲ್ಲೆ ಬೇಗ ಬರ್ಪೆ ಕೇಣು ನಿತ್ಯ ಬಲ್ಲೆ ಬೇಗ ಬರ್ಪೆ ಕೈಯಾರ ಕಿಂಜನ ರೈಕ್ಲ ನೀ ಕವಿತೆ ಸಾಲೊಂದು ಮುದಿ ಒಂದು ಬಂದಲೆ ಬಂಟರ ಸಂಘ ಬಂಟ್ವಾಳ ತಾಲೂಕುದ ಯುವ ವಿಭಾಗದ ಪರವಾದಿ ನಳಿತು ಚಿನ್ನ ಯುವೋಚ್ಛಯಡ್ ನಮ ಮಾತೆರ್ಲವುಲ್ಲ ಒಂಜಿ ಕಡೆಟ್ ಬರ್ಸ ಬೊಕ್ಕೊಂಜಿ ಕಡೆಟ್ ಈ ಸಂಭ್ರಮಡ್ ನಮಲ್ಲ ಯೂತ್ ವಿಂಗ್ ಡಕಲು ಒಂಜಿ ಡಿಸೈಡ್ ಮಲ್ತೇರು ಏತೆ ಬರ್ಸ ಬರಡು ದಾಲಾವಡ್ ಒಂದುವೇ ಜಾಗಡ್ ಯುವೋಚ್ಛಯನ ಮಲ್ಪುಗ ಅಂದ್ ದಾಯ ಪಂಡ ಒಂಜಿ ವಿಶ್ವಾಸ ಆ ಪೊರ್ತಾನಗ ಬರ್ಸ ಉಂತುಂಡು ಒಂದು ಸೊ ಬರ್ಸ ಉಂತುದುಂಡು ಒಂದುವೇ ವಿಶ್ವಾಸಡಿ ಈ ಬಂಟರ ಸಂಘ ದುಂಬೈದಿನ ಪನ್ಪೇನ ಪನೊಂದು ಜೋರಾನ ಕೈತಾಟಿ ಯೂತ್ ವಿಂಗ್ ನಿಕಲು ಮಾತಿರ್ಲ ಸೇರ್ದಿನಕಲು ಕೊರ್ಲೆ ಸೊ ಈ ಪೊರ್ತದ ಯುವೋಚ್ಛಯನ ಹುದಿಪನ ಮನ್ಪುನಂಚಿನ ಪೊರ್ತು ಒಂದು ಇಂಥ ಮಾತ ಬಿನ್ನೆರನ್ ಯಾನ ವೇದಿಕೆ ಮಿತ್ತು ಸ್ವಾಗತ ಮನ್ಪುನಂಚಿನ ಪೊರ್ತು ಯುವ ವಿಭಾಗದ ಮಾತಿರ್ಲ ಸೇರಿದಿಂತ ನಮ್ಮ ಬಿನ್ನಕಲಿ ತೋಬರಡು ಬಂದು ಯಾನ್ ಕೆಲವೊಂದಲ್ಲೇ ನಮ್ಮ ಬಂಡ ಸಂಘ ಅಧ್ಯಕ್ಷರಾಯಿನಂಚಿನ ಚಂದ್ರಾಸ್ ಡಿ ಶೆಟ್ರ್ ದಯಮಲ್ತದ ವೇದಿಕೆ ಮಿತ್ತು ಬರೋಡು ಅಂಚನೆ ಉಪಾಧ್ಯಕ್ಷರಾಯಿನಂಚಿನ ಶ್ರೀ ಪ್ರಶಾಂತ್ ಮಾರ್ಲಾ ಅಂಚನೆ ಕಾರ್ಯದರ್ಶಿರಾಯಿನಂಚಿನ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಕೋಶಾಧಿಕಾರಿರಾಯಿನಂಚಿನ ಲೋಕೇಶ್ ಶೆಟ್ಟಿ ಕುಳ ಅಂಚನೆ ಜೊತೆ ಕಾರ್ಯದರ್ಶಿ ಆಯಿನಂಚಿನ ರಂಜನ್ ಶೆಟ್ಟಿ ಅರಳ ಜೊತೆ ಕಾರ್ಯದರ್ಶಿ ಆಯಿನಂಚಿನ ಪ್ರತಿಭಾ ರೈ ಅಂಚನೆ ಯುವ ವಿಭಾಗದ ಅಧ್ಯಕ್ಷ ಆಯಿನಂಚಿನ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನಂಚಿನ ರಮ ಭಂಡಾರಿ ವೇದಿಕೆ ಮಿತ್ತು ಬರೋಡು ಯುವ ವಿಭಾಗದ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ನಿಶಾನ್ ಆಳ್ವ ಅಂಚನೆ ಉಪಾಧ್ಯಕ್ಷರಾಯಿನ ಶ್ರೀ ಕರುಣ್ ಶೆಟ್ಟಿ ಶ್ರೀ ಗೋಕುಲ್ ಭಂಡಾರಿ ಕಾರ್ಯದರ್ಶಿ ಅಂಚನೆ ಶ್ರೀ ದೀಪಕ್ ಶೆಟ್ಟಿ ಜೊತೆ ಕಾರ್ಯದರ್ಶಿ ಒಂದು ಮಾತೆಲ್ಲ ಒಟ್ಟೊಟ್ಟು ಬಂದಿರ್ತೇನೆ ಬಂಟರ ಸಂಘ ಬಂಟ್ವಾಳದ ವಿಂಶತಿ ಸಂಭ್ರಮದ ಈ ಪೊರ್ತುಡು ಯುವೋಚ್ಛಯದ ವೇದಿಕೆ ನಮ್ಮ ಮಾತೆರ್ಲವುಲ್ಲ ಒಂಜಂತೂ ಸತ್ಯ ಒವ್ವೇ ಕಾರ್ಯಕ್ರಮಲು ಒಂಜಿ ಹೊಸ ಸಾಧನೆ ಅನುಭವ ಏಪಾಪುನು ಬಂಡ ಐ ತೊಟ್ಟುಗು ದಾದಾಂಡಲು ಒಂಜಿ ಚಾಲೆಂಜಸ್ ಉಪ್ಪೋಡು ಈ ಸರ್ತಿ ಬರ್ಸ ದೊಟ್ಟುಗು ನಾವು ಮಂತೊಂದುಲ್ಲ ಆಂಡ ಈತ್ ಬರ್ಸ ಇತ್ತದಲ ಈತ್ ಜನ ನಮ್ಮ ಒಟ್ಟು ಮಲ್ತದು ಒಂಜಿ ಅದ್ದೂರಿಯಾಯಿನ ಯಶಸ್ವಿಯಾಯಿನ ಕಾರ್ಯಕ್ರಮ ಮಲ್ತ ಬಂಡ ಅವು ಮಲ್ಲ ಸಾಧನೆ ನೆತ್ತ ಮಾತ ಕೆಡಿಡ್ಸಿ ಬಂಟವಾಳ ತಾಲೂಕು ಬಂಟರ ಸಂಘಗೆ ಸೇರುಂಡು ಪನ್ಪಿನ ಪನೊಂದು ಕೊಡೊಂದು ಸರ್ತಿ ಜೊರಾಯಿನ ಕೈ ತಾಟಿನ ನಿಖಿಲ ಮಾತೆದಲ ನಿರೀಕ್ಷೆ ಮಂತೊಂದು ಇಂತ ಈ ಪೊರ್ತು ಯುವ ವಿಭಾಗ ಬಂಟರ ಸಂಘದ ನಮ್ಮ ಲೋಕಡೋರ್ಮೆ ಒಂಜಾತ್ ಯುವ ವಿಭಾಗಲುಲ್ಲ ಆಂಡ ಈ ಮಾತ ಯುವ ವಿಭಾಗಡ್ಲ ನಮ್ಮ ಬಂಟವಾಳದ ಯುವ ವಿಭಾಗ ಬಾರಿ ಒಂಜಿ ಮಾದರಿ ವಿಭಾಗವಾದ ನಮ್ಮ ಮಾತ ಊರುಡುಂಡು ಪನ್ಪಿನ ಪನೊಂದು ನಿಶಾನಾಲು ಅಂಚನೆ ತಂಡ ಬಾರಿ ಎಡ್ಡೆಂತಿನ ಕೆಲಸನ ನಾವು ಮಾತೆನಲ್ಲ ಎದುರು ಮಂತೊಂದುಲೇರು ಈ ಪೊರ್ತುದ ಈ ಯುವಚ್ಛೆಡ್ ಒಂಜಾತ್ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲಿ ವೇದಿಕೆದ ಮಿತ್ ನಡಪುವ ಈ ಪೊತ್ತು ಇಂದೇನು ನಮ್ಮ ಉದೀಪನ ಮನ್ಪುನಂಚನೆ ಪೊಟ್ಟು ಅಧ್ಯಕ್ಷನ ಮಾತೆನ ಬಿಂದೆನ ಕುಲ ದುಮ್ಮು ಪೋದು ಒಂಜಿ ದೀಪನ ಅರ್ಲಾದು ಉದಾಟನೆ ಮನ್ಪೊಡು ಬಂದೇವೆ ಕೇಳೊಂದಿಲ್ಲ
ಬಂಟರವಾಡ ತಾಲೂಕುದ ಬಂಟರ ಸಂಘ ಯುವ ವಿಭಾಗದ ಯುವಚ್ಛಯದ ಉದಿಪಂದ ಕೊಡ್ತು ಒಂದು ಚೈತನ್ಯ ಮಾತೆರು ಒಟ್ಟು ಸೇರೊಂದು ಉದ್ಘಾಟನೆ ಮಾಡ್ತಂದುಲ್ಲೇರು ಈಗ ಮಾತೇನಲ್ಲ ಕೈ ತಾಟಿ ಒಟ್ಟದು ಇಂತ ಯುವಚ್ಛೆಯಾಗಿ ನಿಗಲ ಮಾತಿರಲ್ಲ ಸಾಕಾರನು ಕೊಡ್ಲಿ ಬಂದಿಲ್ಲ ಯುವಚ್ಛೇದ ಉದ್ಘಾಟನೆ ಆತಲೆ ಬಂದಲೆ ಈ ಒಂಜಿ ಯುವ ತಂಡನ ಗಟ್ಟಿಯಾದ ಕಟೊಂದುಪ್ಪುನಂಚಿನ ಈ ಒಂಜಿ ಟೀಮ್ ನಮ್ಮ ಎದುರುಡುಂಡು ಐತ ಅಧ್ಯಕ್ಷರಾయించిన ಶ್ರೀ ನಿಶಾನ್ ಆಳ್ವೇರು ಅಂಚಿನ ಉಪಾಧ್ಯಕ್ಷರಾಯಿನಂಚಿನ ಕರುಣ್ ಶೆಟ್ಟಿ ಕಾರ್ಯದರ್ಶಿ ಆయించిన ಗೋಕುಲ್ ಭಂಡಾರಿ ಶುಭಕರ್ ಶೆಟ್ಟಿ ಶ್ರೀ ದೀಪಕ್ ಶೆಟ್ಟಿ ಜೊತೆ ಕಾರ್ಯದರ್ಶಿ ಒಕ್ಕಲ ಮಾತ ಕೆಲಸ ಬಾರಿ ಮಲ್ಲ ಜೊರಾಯಿನ ಕೈತಾಟಿ ಒಂಜಿ ಯುವ ವಿಭಾಗದ ಈ ಒಂಜಿ ಮಾತರೆಗ್ಲ ಅನ್ನಿಕಲ ಉಪ್ಪಾಡು ಪನ್ಪಿನೇನು ಪನೊಂದು ಐನು ಮಾತರೆಲ್ನ ಬಾರಿ ಪೊರ್ಲುಡು ಬೆರಿತಾಂಗ್ ಕೊರ್ನಿ ಅಂಚಿನಕುಲು ಐತ ಅಧ್ಯಕ್ಷರನಕುಲು ಇತ್ತೆ ಬತ್ತಿನ ಮಾತ ಬಿನ್ನೇರ್ ನಕ್ಲೆಲ್ನ ಶಾಲುದ ಒಂಜಿ ಮಾನಾದಿಗೆನೆ ಮಲ್ಪುಡು ಬಂದಿಗಾನೆ ಯುವ ವಿಭಾಗದ ಅಧ್ಯಕ್ಷರಿಗೆ ಅನ್ನೊಂದುಲೆ ಶೆಟ್ಟಿ ಅಧ್ಯಕ್ಷರಿಗೆ ಮಾತ ಪುನರ್ಜನ ನನಗೆ ಶಾಲ್ದ ಗೌರವವನ್ನು ಕೊಟ್ಟುಕೊಳ್ಳುವುದಿಲ್ಲ ಸ್ವಲ್ಪ ಇಪ್ಪತ್ತು ಉದ್ಘಾಟನೆ ಮಂಚನ ಅಧ್ಯಕ್ಷರಾದಂಥ ಶ್ರೀ ಚಂದ್ರ ಶೆಟ್ಟಿ ರಡ್ಡ ಬಾತೆ ಬಂಟ್ವಾಳ ತಾಲೂಕದ ಯುವ ವಿಭಾಗದ ಲೆಕ್ಕಂತಿನ ಯುವ ವಿಭಾಗ ಅವೇ ಒಂಜಿ ಸಂಗೋಡು ಇಜ್ಜಿ ಪನ್ಪಿನ ನಮ ಮಾತ್ರ ಅತ್ತ ಪನ್ಪಿನಿ ಇನಿ ಕೋಡೆಡ್ ಬೈದಿನ ಪ್ರತಿಯೊಂದು ಅತಿ ತಿನ್ನಕಲು ಪಂತೇರು ಅಂಚಾದ ಎಂಕಲ್ನ ಬಂಟ್ವಾಳ ತಾಲೂಕದ ಯುವ ವಿಭಾಗದ ಮಿತ್ತು ಎಂಕ್ಲೆ ಹೆಮ್ಮೆಂಡು ಅಕಲು ಮಲ್ಪನ ಕಾರ್ಯಕ್ಷೇತ್ರದ ಬಗ್ಗೆ ಎಂಕ್ಲೆ ಹೆಮ್ಮೆಂಡು ಇಂಥ ದಿನೊಟ್ಟು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಪಂಡದ ಅಕಲು ಬೈದಿನ ಕಷ್ಟ ಬಂಗ ಈ ಬರ್ಸದ ನಟ್ಟು ದಾದಂದು ಪಂಡದಲ್ಲ ಎಂಕ್ಲೆ ಗೊತ್ತಾತಂಡು ಕೋಡೆಡ್ದು ಇನಿ ಮುಟ್ಟ ನಡಪುನಂಚಿ ನಮ್ಮ ಬಂಟ್ವಾಳ ತಾಲೂಕುದ ವಿಂಶತಿ ಸಂಭ್ರಮದ ಕಾರ್ಯಕ್ರಮ ಇಡೀ ಅಕಲ್ನ ತಂಡ ನಿಶಾನ್ ಆಳ್ವೇರಿನ ತಂಡ ಇದ್ದದು ಈತ ಪೊರ್ಲುದ ಕಾರ್ಯಕ್ರಮ ಆಯರ ಸಾಕಾರ ಆತಂಡು ಅಕಲಿಗೆ ಮಾತೆರೆಗಲ ಯಾನು ಅಭಿನಂದನೆ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಇನಿತ ಈ ಕಾರ್ಯಕ್ರಮ ನನ್ನ ಪೊರ್ಲುಡು ಒಂಜಿ 2 ಗಂಟೆ ಕಾಲ ನಿರಂತರವಾದ ಆಪುಂಡು ಬರ್ಸದ ನಡುಟ್ಟು ಒಂದೊಂಜಿ ವಿಶಿಷ್ಟವಾಯಿನಂಚಿನ ಕಾರ್ಯಕ್ರಮವಾದ ಮುರಿದು ಬರ್ಪುಂಡು ಪನ್ಪಿನ ಪಾತ್ರೆನು ಪನ್ನೊಂದು ಅವಕಾಶದ ಒಂದಿಸ ಒಂದು ಎನ್ನ 2 ಪಾತ್ರ ಸೊಲ್ಮೆಲು ಚಂದ್ರಸನ ಅಂಚನೆ ಯುವ ವಿಭಾಗದ ಗುರ್ಕಾರ್ ನಿಶಾನ್ ಆಳ್ವೇರು ರಡ್ಡ ಪಾತ್ರೆ ಪಾತ್ರೋಡಿ ನೀರು ಪಾತ್ರೆ ಬಂಟರ ಸಂಘ ಬಂಟ್ವಾಳ ತಾಲೂಕದ ಯುವ ವಿಭಾಗದ ಕಲು ಒಂದು 3ನೇ ವರ್ಷಕ್ಕೆ ಮಲ್ತೊಂದಿಲ್ಲ ಒಂದು ಕೋಡೆ ಮುಟ್ಟ ಎಂಚೆತ್ತನ ಪನ್ನಾಗ ಈ ಕಾರ್ಯಕ್ರಮ ಆಪುಂಡ ಇಜ್ಜಾನ್ ಎಂಕ್ಲೆ ಧೈರ್ಯ ಇಜ್ಜಾನ್ ಒಂದು ಮತ್ತೆ ಎದುರು ಪೆಂಡಾಲ್ ಕೂಡ ಪಾಡ್ದಿತ್ತಿನ ಒಂದು ಕಾಂಡೆ ಆತಿನ ಪ್ರೋಗ್ರಾಮ್ ಮೂಲ ಟ್ರಸ್ ಆದ ಇಜ್ಜಾಂಡ್ ಟ್ರಸ್ ಎಲ್ಲ ಬಕ್ಕ ಕೂಡ ರಾತ್ರಿ ಬಂದು ರಾತ್ರಿ ಮಲ್ದೇರು ಅಂಚ ಬರ್ಸ ಬರ್ಪುಂಡು ದಯದೀದ್ ಏರ್ಲ ಚಂಡಿ ಆಪಾರ್ ಪೂರ ಗೊತ್ತುಂಡು ದಾಲ್ ಇತ್ತಂಡಲ್ಲ ಒಂದು ಯುವ ವಿಭಾಗದ ಮಿತ್ತ ಒಂಜಿ ಶಮಿಸಾದ್ ಈ ಕಾರ್ಯಕ್ರಮ ನೆಡ್ಡೆ ಮಲ್ತುಕೊಂಡು ಅಂತ ಕೇಳೋದಿಲ್ಲ ಧನ್ಯವಾದ ಚಂದ್ರಸನ್ನೆ ಪಂಡನಂಜನೆ ಯುವ ವಿಭಾಗದ ಮಿತ್ತು ಎಂಗ್ಲೆಗ್ ಗೌರವ ఒక ಹೆಮ್ಮೆ ಉಂಡು ಈ ಜವನೇರು ನನ್ನ ದುಮ್ಮುದ ದಿನಟ್ ಈ ಸಂಘನ ನಡಪವನಂಜಿನ ಜವಾಬ್ದಾರನ ಗೆತೊನ್ನಕುಲು ಇನಿ ಪೂರ ಬರ್ಸ ಬತ್ತದು ಏತ್ ಕಷ್ಟ ಬತ್ತದ ಈ ಕಾರ್ಯಕ್ರಮನ ಮಂತರ ಅವನಿಕ್ಲೆಗ್ ಜೀವನದ ದುಮ್ಮುದ ಅನುಭವಕ್ಕೆ ಕಾರಣ ಆಪುಂಡು ಶಕ್ತಿಗೆ ಸಾಮರ್ಥ್ಯಗೆ ತಾಳ್ಮೆಗೆ ಕಾರಣ ಆಪುಂಡು ಪನ್ಪುನೇನು ಪನೊಂದು ಈ ವರ್ಷದ ಈ 20ನೇ ವರ್ಷದ
ವಿಸ್ಮತಿ ಸಂಭ್ರಮದ ಈ ಕಾರ್ಯಕ್ರಮ ಯಶಸ್ವಿ ಮನ್ಪೇರೆ ಈ ಯುವ ವಿಭಾಗ ನಂಗೆ ಬಾರಿ ಸಾಕ ಕೊಡ್ತಂಡು ಅಂಜಾಯಿ ನೀಡಿದವರ ನಿಕ್ಲೆಗೆ ಪೂರ ದುಮ್ಮದ ದಿನಟ್ಟು ದೇವರಿಗೆ ಎಡ್ಡೆ ಮಂತದು ನಿಕುಲ್ಲ ಈ ಸಂಘದ ಈ ಬಂಟ ಸಮುದಾಯದ ಕೀರ್ತಿಗೆ ಪಾತ್ರರಾಲೆ ಪಂಡದು ಈ ಕಾರ್ಯಕ್ರಮ ಯಶಸ್ವಿ ಅವಾರ್ಡ್ ಪಂಡದು ಈ ಸಂದರ್ಭಡ್ ಎಂಗ್ಲು ಶುಭಾಶಯನ್ ಕೊರೊಂದುಲ್ಲ ನಿಕ್ ಸೊಲ್ಮೆಲು ಶ್ರೀ ಜಗನ್ನಾಥ್ ಚೌತ ಬದಿಗುಡ್ಡೆ ಮೇರೆಗೆ ಇಡಿಗೆ ಮಾತೆರ್ಲ ಕಾರ್ಯಕ್ರಮನ ಶುರು ಮಲ್ಪುಗ ಪಾತೆರ್ನ ಒಡ್ಚಿನ ಬರೋದಿಲ್ಲ ಜೋರಾಯಿನ ಕೈತಾಟಿ ಮಾತ ಬಿದ್ದೆ ನೆಗಲಿಗಳು ಕುಡೊಂದು ಸರ್ತಿ ಬರೋದು ಸೊಲ್ಮೇಲೆ ಒಂಜೆ ಪಾತೆರಡು ಮಾತೆರೆಗಳ ಸಂದ ಒಂದು ದುಂಬು ಈ ವೇದಿಕೆ ಒಂಜಾತ ಸಾಂಸ್ಕೃತಿಕ ಕಾರ್ಯಕ್ರಮನ ಈ ದುಂಬು ಒಂಜಿ ಸ್ಮರಣಿಕೆದ ಗೌರವನು ನಮ್ಮ ಯುವ ವಿಭಾಗದಗಳು ಮಾತೆರೆಗಳ ಕೊರಡು ಬಂದು ಕೆಲವೊಂದಲ್ಲ 6300 ಗಾಡಿ ನಂಬರ್ ಅಲ್ಲೊಂದು ಸೂಚನೆ ಇದೆ ಮೇಲೆ ಒಂದು ಗಾಡಿ ಅಡ್ಡಾಗಿ ನಿಂತಿದೆ ಅಂತೆ ಒಂಜಿ ಗಾಡಿ ಉಂಡು ಕೇವಲು ಯುವ ವಿಭಾಗದ ಪರವಾದ ಕುಡನ್ಸತಿ ಮಾತರಿಗಳ ಸೊಲ್ಮೇನ್ ಸಂದ ಒಂದು ದುಮುಗಿ ವೇದಿಕೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅನುಮತಿ ಕೊರೊಂದುಲ್ಲ ಸೊಲ್ಮೇನ್ ಹಲೋ ಹಲೋ ಸೊ ಮಾತಾಡಲ್ಲ ಸೂಚನೆ ಫುಡ್ ಕೌಂಟರ್ ಓಪನ್ ಆತಂಡು ಸೊ ಎಲ್ಲ ಪೇ ಮಲ್ಪೊಡುಂದಿಜ್ಜಿ ಈ ಫುಡ್ ಕೌಂಟರ್ ನಿಕ್ಲೆ ಬೋರ್ಡ್ ಇತ್ತಿನ ಮಾತ ವೆರೈಟಿ ಐಟಮ್ಸ್ ಉಂಡು ಪೋದು ಮಾತೆಲ್ಲ ಏನು ದಿತ್ತನೋಡು ಪಂದ ನಿಕ್ಲ ಕೇನೊಂದುಲ್ಲ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ ಶ್ರೀ ಉದಯ್ ಶೆಟ್ಟಿ ಮುನಿಯಾಲ್ ನಮ್ಮೊಟ್ಟಿಗೂ ಉಲ್ಲೇರು ನಿಕ್ಲ ಮಾತೆಲ್ಲ ಜೋರಾಯಿನ ಕೈತಾಟಿ ಉದಯ್ ಶೆಟ್ಟಿ ಮುನಿಯಾಲು ಧಾರ್ಮಿಕ ಶೈಕ್ಷಣಿಕ ರಾಜಕೀಯ ಸಾಮಾಜಿಕ ಮಾತಾ ಕ್ಷೇತ್ರದ ಗುರುತಿಸಾದ ನಮ್ಮ ಬಂಟ ಸಮಾಜದ ಒಂಜಿ ಹೆಮ್ಮೆದ ವ್ಯಕ್ತಿತ್ವ ದುಪ್ಪುನಂಚಿನ ಪೆರ್ಮೆದ ವ್ಯಕ್ತಿತ್ವ ಶ್ರೀ ಉದಯ್ ಶೆಟ್ಟಿ ಮುನಿಯಾಲ್ ವೇದಿಕೆದ ಮೆತ್ತುಲ್ಲೇರು ಬಂಟರ ಸಂಘ ಬಂಟವಾಳ ತಾಲೂಕದ ಯುವ ವಿಭಾಗದ ಯುವೋಚ್ಚಯ ಕಾರ್ಯಕ್ರಮ ಗರಿನ ಮಾತೆರ್ಲ ಪರವಾದ ಬಾರಿ ಮೋಕೆಡೆ ಎದ್ಕೊನೊಂದುಲ್ಲ K19 6300 ಸಭಾಭವನದ ಎದುರುಡುಂಡುಗೆ ಇಮಿಡಿಯೇಟ್ ಐನ್ ಏರೈತ ವಾರಸ್ದಾರೆ ದಯಮತ್ತ ಆ ಗಾಡಿನ ದೆಪ್ಪೊಡುಗೆ ಬೇತ ಗಾಡಿಲಿಂದ ಎಪ್ಪರ ಒಂದಿಚ್ಚಿಗೆ ಶ್ರೀ ಉದಯ್ ಶೆಟ್ಟಿ ಮುನಿಯಾಲ್ ನಿಕ್ಲ ಮಾತೆಲ್ಲ ಕೊಡು ಸತಿ ಜೋರಾಯಿನ ಕೈತಾಟಿ ನಿಕಲು ಕೊರಡು ನಮ್ಮ ಬಂಟು ಸಮಾಜದವರಿ ಪೆರ್ಮೆದ ವ್ಯಕ್ತಿತ್ವ ಈ ವೇದಿಕೆದ ಮಿತ್ತುಲ್ಲೆ ಕೊಡೊಂದು ಸತಿಯರಿಗೆ ಸೊಲ್ಮೆನ ಬಂಟ ಸಂಘದ ಪರವಾದ ರಡ್ಡು ಫಾದರ ಅದೇನ ಸೇರ್ನ ಮಾತೆರು ನಮಸ್ಕರಿಸ ಒಂದು ನಮ್ಮ ನಂಬಿನ ದೈವ ದೇವರನ್ನು ಮನಸಾರ ನೆನೆತೊಂದು ಬಂದುಲೆ ಖಂಡಿತ ಪಾತೆರ್ನ ಹೊರತಾತ್ ಲೇಟ್ ಆದ ಬದ್ನೇಕ ನಿಗಲ್ಲ ಕ್ಷಮೆ ಪಟ್ಟು ಬಂದು ಬಂಟ್ವಾಳದ ಬಂಟ್ರ ಸಂಘ ಪಂಡನೆ ನಮ್ಮನ್ನ ಬಾರಿ ಒಂಜಿ ಪೆರ್ಮೆದ ಒಂಜಿ ಸಂಘ ಐಟ್ಲ ಬಂಟ್ವಾಳದ ಬಂಟೇರು ಬಂಡ ಬಾರಿ ಶಕ್ತಿಯುತವೇನ ಬಾರಿ ಎಡ್ಡೆ ಮನಸ್ಸದ ಬಾರಿ ಮಲ್ಲ ಬಂಟೇರು ಬಂಡ್ರೆ ಈಗ ಮಸ್ತ್ ಪೆರ್ಮೆ ಮಾಡು ತುಳುನಾಡದ ಓವಾಂಡ ಬಾರಿ ಪೆರ್ಮೆದ ಒಂಜಿ ಬಂಟ್ರ ಸಂಘ ಇದ್ದು ನಾವು ಏಪಲ ಬಂಟ್ವಾಳದ ಬಂಟ್ರ ಸಂಘ ಖಂಡಿತ ನನಾತ್ ಕೀರ್ತಿಡ್ ಮಿತ್ತು ಪೋತಾಡು ಐಡ್ಲ ಇತ್ತೆ ಹೊಸ ಜವನೇರು ಹೊಸ ಟೀಮು ಬಾರಿ ಹುರುಪುಡು ಎಡ್ಡೆ ಬೇಲೆ ಮಲ್ಪೋಡು ಸಮಾಜದ ಮುಖ್ಯವಾದ ಪೋಡು ಬನ್ಪ ಮಲ್ಲ ಯೋಚನೆ ದಿವಂದಿರು ಹಾಗೆಲ್ಲ ಯೋಜನೆ ದಾದೊಂಡ ಅವು ನಮ್ಮ ನಂಬಿನ ಅಪ್ಪೆ ಮಾತೆರ ಕೈಗುಡಿಸೋಡು ದೇವರೇ ಮಾತ ಎಡ್ಡೆ ಮಲ್ಪಡು ಬಂದು ನೆನಪಾತಿರ ಅಂತವೆ ಸೊಲ್ಮೆದ ಉದಯನ ಯುವ ಬಂಟ ವಿಭಾಗದ ಪರವಾದ ಉದಯನ ಗುಂಜಿ ಶಾಲ್ದ ಗೌರವನಗಳು ಪಾಡೊಂದಲ್ಲೇರು ಯೂತ್ ಬನ್ಸದ ಪರವಾದ ನಿಜಾನ ಅಧ್ಯಕ್ಷರು ಅಂಚನೆ ಮಾತೆಲ್ಲ ಪದಾಧಿಕಾರಿಗಳು ಸೇರಿದೆ ಶಾಲ್ದ ಗೌರವನ ಶ್ರೀ ಉದಯ್ ಶೆಟ್ಟಿ ಮುನಿಯಾಲ್ ಮೇರೆಗೆ ಸೊಲ್ಮೆಲು ಉದಯನ ಯುವಚ್ಛೇದ ಈ ವೇದಿಕೆ ನಿಗಳು ಮಾತ್ರ ನಿರೀಕ್ಷೆ ಕಾದೊಂದು ಪುನಃ ಸಾಂಸ್ಕೃತಿಕ ವೇದಿಕೆ ಕಾರ್ಯಕ್ರಮ ಆರಂಭ ಆಪುಂಡು
ಎಸ್ ದಿಕ್ಕಲು ಮಾತೆಲ್ಲ ಬಾರಿ ನಿರೀಕ್ಷೆಡೆ ಕಾತೊಂದು ಪುನಂಚಿನ ಯುವೋಚ್ಛಯದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಶುರುಮಾನ್ ಪುನಂಚಿನ ಪೊರ್ತು ನಿಖಲ ಮಾತೆನಲ್ಲ ಜೋರಾಯಿನ ಕೈತಾಟಿ ಕಮಾನ್. ಎಸ್ ಸೊ ಇತ್ತೆ ಸುರುಕಾದ ನಿಖಲೆ ಮಾತೆನಲ್ಲ ವೆಲ್ಕಮ್ ಅನ್ಪೆರೆ ಬಾರಿ ಪೋರ್ಲುಂಜಿ ಡಾನ್ಸ್ ಒಟ್ಟುಗು ನಿಖಲೆ ಎದುರು ಬರುಂದುಲ್ಲೆರ್ ಆರ್ಯನ್ಸ್ ಡ್ಯಾನ್ಸ್ ಸ್ಟುಡಿಯೋದಕ್ಕಲು ವೇದಿಕೆಗೆ ಎತ್ತೊಂದುಲ್ಲೆ ಆರ್ಯನ್ಸ್. ಹಲೋ ಸುರುತ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರೋದು ಪುನಂಚಿನ ಟೀಮ್ ಆರ್ಯನ್ಸ್ ಡ್ಯಾನ್ಸ್ ಸ್ಟುಡಿಯೋ ಮ್ಯಾಂಗ್ಳೂರ್ ನಿಕ್ಲೆ ಮಾತ್ರ ಗೊತ್ತಪ್ಪು ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಬರೋದು ಪುನಂಚಿನ ಹೆಚ್ಚಿನ ಸಿನಿಮಾ ಒಂದು ಐತ ಪಿರಾವುಡ್ದಾದ ಬ್ಯಾಕ್ ಗ್ರೌಂಡ್ ಡಾನ್ಸ್ ಆದಪ್ಪು ಐತ ಕೊರಿಯೋಗ್ರಫಿ ಆದಪ್ಪು ನವೀನ್ ಶೆಟ್ಟಿ ಮೇರ್ನ ಟೀಮ್ ಬಾರಿ ಎಡ್ಡೆಂತಿನ ಒಂಜಿ ಟೀಮ್ ಕುಡ್ಲದವ್ರ ಮೇ ಬೇತೆ ಬೇತೆ ಸಿನಿಮಾಲಡ್ ಈ ಒಂಜಿ ಮಾತ ಡಾನ್ಸರ್ಸ್ನ ಕುಲ್ಲ ಉಲ್ಲೇರೆ ನಿಕ್ಲ ಮಾತಿನ ಒಂಜಿ ಜೋರಾಯಿನ ಕೈತಾಡಿ ಕೊರೊಂದು ಅಕ್ಲೆ ವೆಲ್ಕಮ್ ಅಂತಂದುಲ್ಲೆ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ನಮ್ಮ ವೇದಿಕೆದ ಮಿತ್. Esta noche la vida es completa. En este segundo la vida es muy rica. हमें तो लूट लिया मिलके इश्क वालों ने, हमें तो लूट लिया मिलके इश्क वालों ने। बहुत ही तंग किया अब तक इन ख्यालों ने। नशा चढ़ा जो शरीफी का उतार फेंका है, बेशरम रंग कहाँ देखा दुनिया वालों ने। शक मेरे यारा तू कर ले दोबारा, बस एक बार में ही मरे ना दिल बेचारा। संग रहने के शाम सवेरे क्या करने हैं वादे बतेरे, है जिंदगानी अगर 4 दिन की तो ले रहे एक साथ फेरे। तूने जवानी में सीखा न जाने कहाँ का सलीका, जो पहले ही ब्रेकअप में दिल ने तेरे गिव अप कर दिया। एक बार ही किया तो यारो प्यार क्या किया, एक बार ही किया तो यारो प्यार क्या किया। प्यार होता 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 कई बार है, सिर्फ एक पे किया तो दिल निसार क्या किया, सिर्फ एक पे किया तो दिल निसार क्या किया। प्यार होता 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 कई बार है, प्यार होता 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 कई बार है। Yeah, here we go again. Authentic, original and better than out.
और हो गई मुश्किल एंड यू बिकेम माय डेस्टिनी तू ही मेरी मंजिल 10 बहाने करके ले गए दिल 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 ಹಲೋ ಎಸ್ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ಗುಂಜಿ ನಿಖಿಲ ಮಾತನ್ನಲ ಜೋರಾಯಿನ ಕೈತಾಟಿ ಪ್ಲೀಸ್ ಜೋರಾಯಿನ ಕೈತಾಟಿ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ಕುಡ್ಲ ದುಂಬುಗು ಈ ವೇದಿಕೆದ ಮಿತ್ತು ಬಾರಿ ಪೊರ್ಲುದೊಂಜಿ ಫ್ಯೂಷನ್ ಮೂಡ್ದು ಬರೋನುಂಡು ನಮ್ಮೊಟ್ಟಿಗಿತ್ತೆ ವೇದಿಕೆದೆ ಮಿತ್ ಮೂಕಾಂಬಿಕಾ ಚಂಡೆ ಬಳಗ ಮುಖಲ್ನ ಟೀಮ್ ಬರೋದುಂಡು ಒಂಜಿ ಜುಗಲ್ ಬಂದಿ ವೇದಿಕೆದ ಮಿತ್ತಿತ್ತೆ ನಡಪು ನಂಚಿನ ಪೊರ್ತು ಮೂಕಾಂಬಿಕಾ ಚಂಡೆ ಬಳಗ ನಮ್ಮ ಕರ್ನಾಟಕದ ಒಂಜಿ ಪ್ರಸಿದ್ಧವಾಯಿನ ನಮ್ಮ ಕುಡ್ಲದ ಟೀಮ್ ಒಂದು ಮೊದಲ ವಿಶೇಷದಾದ ಪಂಡ ಕರ್ನಾಟಕದೇ ಒಂಜಿ ಸಿಂಗಾರಿ ಮೇಳನ್ನು ಸ್ಟಾರ್ಟ್ ಮಂತಿನಂಚಿನ ಒಂಜಿ ಖ್ಯಾತಿ ಅವು ಮೂಕಾಂಬಿಕಾ ಚೆಂಡೆ ಬಳಗಗೆ ಪೋಪುಂಡು ಕರ್ನಾಟಕ ದೇಶದಾದ್ಯಂತ ಸುಮಾರು 6000 ಹೆಚ್ಚ ವೇದಿಕೆಡು ಮೊಕುಲು ಈ ಪ್ರದರ್ಶನ ಕೊಡ್ತಿರು ಐತೊಟ್ಟಿಗೂ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಆದಪ್ಪು ಅಂಚನೆ ಸೂಪರ್ ಸ್ಟಾರ್ ಆಫ್ ಕರ್ನಾಟಕ ನೆಟ್ಲ ಪರ್ಫಾರ್ಮ್ ಅಂದಿನಂಚಿನ ಟೀಮ್ ಪಂಡ ಈ ಮೂಕಾಂಬಿಕಾ ಚೆಂಡೆ ಬಳಗ ಪನ್ಪಿನ ಬಾರಿ ಸಂತೋಷಡು ಈ ವೇದಿಕೆದ ಮಿತ್ ಪರೊಂದು ಸೊ ನಮ್ಮೊಟ್ಟಿಗೂ ಈ ಪೊರ್ತು ವಯಲಿಂಡ್ ಬಾರಿ ಕೇರಳದ ಬೈದಿನಂಚಿನ ಬಾರಿ ಪ್ರತಿಭಾನ್ವಿತ ಕಲಾವಿದೆ ಆದ್ಯ ವಿಜಯನ್ ನಮ್ಮೊಟ್ಟಿಗೂ ನಿಕ್ಲ ಮಾತನ್ನೆಲ್ಲ ಜೋರಾಯಿನ ಕೈತಾಟಿ ಆದ್ಯ ವಿಜಯನ್ ಮೇರೆಗೆ ಸೊ ಅಂಚನೆ ನಮ್ಮೊಟ್ಟಿಗೂ ಕೀಬೋರ್ಡು ಧನುಷ್ ಕುಮಾರ್ ನಮ್ಮೊಟ್ಟಿಗೂ ಧನುಷ್ ಕುಮಾರ್ ಗೊಂಜಿ ಜೋರಾಯಿನ ಕೈತಾಟಿ ನಿಕ್ಲ ಮಾತನ್ನ ಕರೆಟ್ಲು ಪಡು ಕರ್ನಾಟಕದಾದ್ಯಂತ 6000 ಹೆಚ್ಚ ವೇದಿಕೆ ಪ್ರದರ್ಶನ ಕೊಡ್ತೀನಿ ಸಿಂಗಾರಿ ಮೇಳದ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಜುಗಲ್ ಬಂದಿ ವೇದಿಕೆದ ಮಿತ್ತಿತ್ತೆ ನಡಪು ನಂಚಿನ ಪೊರ್ತು ಬೊಕ್ಕೊಂಜಿ ವಿಶೇಷದಾದ ಪಂಡ ಈ ಮೂಕಾಂಬಿಕಾ ಚಂಡೆ ಬಳಗಗ್ 25ನೇ ವರ್ಷದ ಸಂಭ್ರಮಡ್ ಈ ಒಂಜಿ ಟೀಮ್ ಉಂಡು ಪನ್ಪಿನೆಲ್ಲ ಪನೊಂದು ಕೊಡೊಂದು ಸರ್ತಿ ಚೆಂಡೆ ಬಳಗಗ್ ನಿಕ್ಲ ಮಾತನ್ನೆಲ್ಲ ಜೋರಾಯಿನ ಕೈತಾಟಿ ಪಡು ಒಂಜಾತ್ ಪೊರ್ತು ನಿಕ್ಲಿನ ವೆರೈಟಿ ಆಯ್ನಂಚಿನ ಈ ಒಂಜಿ ಫ್ಯೂಷನ್ ಟೀಮ್ಡು ಮೊಕಲು ನಿಕ್ಲೆ ಮಾತರೆಗ್ಲ ಎಂಟರ್ಟೈನ್ಮೆಂಟ್ ಕೊರ್ಪೆರು ನಿಕ್ಲ ಕಡೆ ಮುಟ್ಟಲ ಪೊರ್ಲುಡು ತೂದು ಮೊಕಲಿಗೆ ಸಹಕಾರನ ಕೊರ್ಲೆ ಪನ್ಪೇನೆ ಕೊಡೊಂದು ಸರ್ತಿ ಪನೊಂದು ಸೊ ನಿಕ್ಲ ಮಾತನ್ನೆಲ್ಲ ಜೋರಾಯಿನ ಕೈತಾಟ ಮೂಲಕ ನಿಕ್ಲ ಎದುರುಗು ಲೆತ್ತೊಂದುಲ್ಲ ಸೊ ಮೂಕಾಂಬಿಕಾ ಚೆಂಡೆ ಬಳಗದ ಈ ಟೀಮ್ ನಿಕ್ಲನ ಎದುರುಗು
Yes, ಒಂದು ಜೋರಾದ ಕೈತಡಿ, come on. Yes, once again, 1, 2, 3, come on. Yes, ಮೂಕಾಂಬಿಕಾ ಚೆಂಡೆ ಬಳಗಕ್ಕೆ ಜೋರಾಯಿನ ಕೈತಟಿ ಅಂಚನೆ ಬಾರಿ ಶೋಕುಡು ವಯಲಿನ್ ಪ್ಲೇ ಮಲ್ತಿನಂಚಿನ ಆದ್ಯ ವಿಜಯನ್ ಮೇಕ್ ಸಮ್ ನಾಯ್ಸ್ 1 2 3. ಥ್ಯಾಂಕ್ ಯು ಸೋ ಮಚ್ ನಲ್ಲ ಮಲ್ಲ ವೇದಿಕೆಲು. ಎಸ್ ಅಕಲ ಒಂಜಿ ರಿಕ್ವೆಸ್ಟ್ ಉಂಡು, ಅಕಲ ಇನ್ಸ್ಟಾಗ್ರಾಮ್ ಪೇಜ್ ಮೂಕಾಂಬಿಕಾ ಚೆಂಡೆ ಬೆಳಗ ಐನ್ ಫಾಲೋ ಮನ್ಪೋಡ್ಗೆ. ಓಕೆ, ಎಸ್, ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೈನ್. ಸೊ ಬಾರಿ ಶೋಕುಡು ಎಂಟರ್ಟೈನ್ಮೆಂಟ್ ವೇದಿಕೆ ಅಂತ ಕೊರಿಯರ್. ಸೊ ನಿಕ್ಲೆಗ್ ಇತ್ತ ಕೆಲ್ನೆ ಇತ್ತ 5 ನಿಮಿಷ ಒಂಜಿ ಎಡ್ಡೆ ಬ್ಯಾಂಡ್ ಈ ವೇದಿಕೆ ಮಿತ್ತು ಬರ್ಪುಂಡು ಬಾರಿ ಶೋಕುದ TCR ಬ್ರ್ಯಾಂಡ್ ನಿಕ್ಲೆ ಕುಡೋನ್ಸತಿ ನಿಕುಲ್ ಡಾನ್ಸ್ ಮಲ್ಪುವರು. ಸೊ ಥ್ಯಾಂಕ್ ಯು ಒನ್ಸ್ ಅಗೈನ್. ಥ್ಯಾಂಕ್ ಯು. ಓಕೆ, ಒಂದು ಸಾಂಗಾ ಗೋಡೆನಾ ಲೆಟ್ಸ್ ಸ್ಟಾರ್ಟ್. ಮೂಕಾಂಬಿಕಾ ಚೆಂಡೆ ಬಳಗ. ಥ್ಯಾಂಕ್ ಯು ಸೋ ಮಚ್. ಸೊ ಸುನಿಲ್ ಅನ್ನೇ ದುಂಬರೋಡು ನಿಶಾನ್ ಆಳ್ವೆ ದಯವಿಟ್ಟು ನಮ್ಮ ಯು ವಿಭಾಗದ ಅಧ್ಯಕ್ಷರು ನಿಶಾನ್ ಆಳ್ವೆ ದಯಮಲ್ತದೆ. ಓಕೆ, ಯು ವಿಭಾಗದ ಮಾತಿರ್ಲ ಶುದ್ಧ ಭಂಡಾರಿ ಮಾತಿರ್ಲ ಸೇರಿ ದಯಮಲ್ತ ವೇದಿಕೆ ಮಿತ್ತ ಬಂತದ ಸುನಿಲ್ ಲನ್ನೇ ದಯಮಲ್ ತುಂಬರೋಡು ಒಂಜಿ ಸ್ಮರಣಿಕೆ ಎಂದು ನೋಡು ಶಾಲ್ದ ಗೌರವ ಅಂಚನೆ ಆದ್ಯ ವಿಜಯನ್ ಬೇರೆಗ್ಲ ಒಂಜಿ ಶಾಲ್ದ ಗೌರವವನ್ನು ಕೊಡುಪುಂದರ. ಸೊ ಏಲ ಪೋಡ್ಚಿ ಮಾತೆರ್ಲ ಉಂದಲೆ ಕೊಡೊಂಜಿ ಬಾರಿ ಶೋಕದ ಫ್ಯೂಷನ್ ಬ್ಯಾಂಡ್ ಇತ್ತ ವೇದಿಕೆ ಮಿತ್ತ ಬರ್ಪುಂಡು ಐಕ್ಲ ನಿಕ್ಲು ಮಾತೆರ್ಲ ಡಾನ್ಸ್ ಮಲ್ಪೋರು. ಸೊ ಅಂಚನೆ ಬಂತ ಪಡ್ತು ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ಮುಕ್ಕುಲ ದಯಮಲ್ತದ ರೆಡಿ ಆದು ಪೋಡು. ಐದು ಬೊಕ್ಕ ನಿಕ್ಲು ಮಾತೆರ್ಲ ಕಾತೊಂದು ಪುನಂಚಿನ TCR ಮ್ಯೂಸಿಕಲ್ ನೈಟ್ ಮೂಲು ಯುವೋಚ್ಛೇದ ವೇದಿಕೆ ನಡಪುಂಡು ಮೂಕಾಂಬಿಕೆ ಚಂದ್ರ ಬೆಳಗದ ಶ್ರೀತ ಸುನೀಲ್ ಅಂಚನೆ ವಯಲಿನಿಸ್ಟ್ ಆದ್ಯ ವಿಜಯನ್ ಮುಕ್ಲಿಗೆ ಈ ಮೂಲಕವಾದ ಸೊಲ್ಮೇನ್ ಸಂದ ಒಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್.
ಈ ವೇದಿಕೆದ ಮಿತ್ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಅನೇಕ ಜನ ಸಹಕಾರ ಮಲ್ದೇರು ಅಗ್ಲೇನ ವೇದಿಕೆದ ಮಿತ್ ಈ ಪೊಡ್ತಿ ಅನ್ನಲಿ ತೊಂದಲ್ಲ ಶ್ರೀ ಗಣೇಶ್ ಶೆಟ್ರ್ ಗಣೇಶ್ ಬಿಲ್ಡಿಂಗ್ ಗಣೇಶ್ ಶೆಟ್ರ್ ದಯಮಂತ ಬರೋಡು ಅಂಚನೆ ಶ್ರೀ ರಂಜಿತ್ ಶೆಟ್ಟಿ ದಯಮಂತದ ವೇದಿಕೆದ ಮಿತ್ತದ ಬರೋಡು ಅಂಚನೆ ಖ್ಯಾತ ವಕೀಲರಾಯಿನಂತಿನ ಅಶ್ವಿತ್ ಕುಮಾರ್ ರೈಕುಲು ದಯಮಂತ ವೇದಿಕೆದ ಮಿತ್ತ ಬರೋಡು ಅಂಚನೆ ಅರ್ನ ಶ್ರೀಮತಿರ ದಯಮಲ್ತ ವೇದಿಕೆ ಮಿತ್ತ ಬರೋಡು ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಮೋಹನ್ ಶೆಟ್ಟಿ ನರ್ವಲ್ದಡ್ಡ ದಯಮಲ್ತ ವೇದಿಕೆ ಮಿತ್ತ ಬರೋಡು ವಸಂತ್ ಶೆಟ್ಟಿ ಕೇದಗೆ ಶ್ರೀ ಅರುಣ್ ಶೆಟ್ರ್ ಮುಗಲು ಮಾತಿರ ದಯಮಲ್ತದ ವೇದಿಕೆದ ಅಂಚನೆ ಶ್ರೀಮತಿ ದಿವ್ಯಾ ಶೆಟ್ಟಿ ಮೇರ್ಲ ವೇದಿಕೆ ಮಿತ್ತ ಬರೋಡು ಬಂದಕ್ಕೆ ಏನೊಂದಿಲ್ಲ ಸ್ಮರಣಿಕೆ ಯುವ ವಿಭಾಗದ ಪರವಾದ ಸ್ಮರಣಿಕೆ ಎಂದು ತೊಂದು ಬಂದಕ್ಕೆ ಏನೊಂದಿಲ್ಲ ಬೇತೆ ಬೇತೆ ರಂಗುಡು ಕೆಲಸ ಮಂತೊಂದು ಪುನಂಚಿನಾರು ಶ್ರೀಮತಿ ದಿವ್ಯಾ ರೈ ವೇದಿಕೆ ಮಿತ್ ಬರೊಂದುಲ್ಲೇರು ರೈಸ್ ಸ್ಪೈಸಸ್ ಮೂಲಕ ನಿಕ್ಲೆ ಮಾತ್ರೆಗಳ ಪರಿಚಯ ಪುನಃ ಇತ್ತಿತ್ವ ವೇದಿಕೆ ಮಿತ್ತು ಮುಂಚಿನ ಮಾತ ಭಿನ್ನರೆಗಳ ಸ್ಮರಣಿಕೆದ ಗೌರವನ ಯುವ ವಿಭಾಗದ ಪರವಾದ ಕೊರೊಂದುಲೇರು ಸೊಲ್ಮೆರು ನಿಖಲು ಮಲ್ದಿನಂಚಿನ ಸಹಕಾರ ಬಾರಿ ಮಲ್ಲ ಪ್ರತಿ ವರ್ಷದ ಯುವ ವಿಭಾಗದ ಕಾರ್ಯಕ್ರಮಗಳ ಮುಗಲು ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಮಂತೊಂದುಲೇರು ನಾ ದುಂಬುಗುಲ ನಿಖಲ ಸಹಕಾರ ಇಂಚನೆ ಉಪ್ಪಡು ಬಂದು ಯುವ ವಿಭಾಗದ ಪರವಾದ ನಿಖಲಿ ಕೇನೊಂದುಲ್ಲ ಕೊಡೊಂದು ನಿಖಲೇನ ಸೊಲ್ಮೆನ ಸಂದ ಒಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ದುಂಬುಗು ಈ ವೇದಿಕೆದ ಮಿತ್ತು ನಿಖಲು ಮಾತಿರ್ಲ ಸೊ ಗೆರ್ಲ ಪೋರ್ಚಿ ನಿಕ್ಲೆ ಮಾತ್ರೆಗ್ಲ ನನಾತ್ ಎಂಟರ್ಟೈನ್ಮೆಂಟ್ ವೇದಿಕೆ ಮಿತ್ತು ಬರ್ಪುಡು ನಿಕ್ಲು ಮಾತ್ರೆಗ್ಲ ನಲಿಪು ನಂಚಿನ ವೇತು ಸಾಂಗ್ಸ್ ವೇದಿಕೆ ಮಿತ್ತು ಉಂಡಿತ್ತೆ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ಸೊ ನಿಕ್ಲ ಮಾತಿರ್ಲ ಜೋರಾಯಿನ ಕೈತಾಟ ಮೂಲಕ ವೆಲ್ಕಮ್ ಅನ್ಪುಲೆ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ಬಾರೆ ನಾಟಿ ಕೋಳಿ ನಾನು ಗುಮ್ಮೋ ಗೂಳಿ ಬಿಟ್ರೆ ತೋರಿಸ್ತೀನಿ ನಿಂಗೆ 8 ದಿಕ್ಕಮ್ಮ ನಾನು ಹೇಳಿ ಕೇಳಿ ಹುಟ್ಟದಾಗಿಂದ ಪೋಲಿ ಹೋದ್ರೆ ಹೊತ್ತಾಗತ್ತೆ ನಾ ವಾಪಸ್ ಬರಕ್ಕಮ್ಮ ಹೊಟ್ಟೋದ್ರೆ ಪಡ್ತೀಯ ದುಃಖ ರಕ್ಕಮ್ಮ Ding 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 ding
ನಕ್ರಾ ಪಿಠಾಕು ನನ್ ಸುತ್ತ ಸುತ್ತಾಕು ಪಟಾಕಿ ಪೋರಿಯೋ ನಾಟಿ ನಾಟಿ ಚೋರಿಯೋ ಡಬಲ್ ಬ್ಯಾರಲ್ ಕೋವಿಯೋ ನೋಡಿಯಾದೆ ಪೋಲಿಯೋ ಹಲ್ಲ ಹಲ್ಲ ಮಿಟ್ಟಿಕ್ಲಾಡಿ ಮಿಡುಕೈತೆ ನಿನ್ನ ಬಾಡಿ ರಚ್ಚಾಗಾದ್ರೆ ಬೈಕೋಬೇಡಿ ಸಾರೇ ಪಟಾಕಿ ಪೋರಿಯೋ ನಾಟಿ ನಾಟಿ ಚೋರಿಯೋ ಡಬಲ್ ಬ್ಯಾರಲ್ ಕೋವಿಯೋ ನೋಡಿಯಾದೆ ಪೋಲಿಯೋ ಥ್ಯಾಂಕ್ ಯು ಆರ್ಯನ್ ಡಾನ್ಸ್ ಸ್ಟುಡಿಯೋ ಮಾತೆಲ್ಲ ಉಂಟು ಸ್ಟೇಜ್ ಮಿತ್ತು ದಯಮಲ್ತದೆ ಮಾತ ಕಲಾವಿದರು ದಯಮಲ್ತ ವೇದಿಕೆ ಮೇಲೆ ಸೊ ಈಗ ಮಾತೆಲ್ಲ ಜೋರಾಯಿನ ಕೈತಾಟಿ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ನಮ್ಮ ತುಳು ಸಿನಿಮಾ ರಂಗಡು ಹೆಚ್ಚಿನ ಸಿನಿಮಾದಾದುಂಡು ಆ ಸಿನಿಮಾದ ಪಿರೋಡ್ ಬ್ಯಾಕ್ ಡೌನ್ ಡಾನ್ಸ್ ಮಾತು ಮಲ್ಪನಂಚಿನ ಒಂದು ಟೀಮ್ ಇತ್ತಂಡ ಅವು ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ನವೀನ್ ಶೆಟ್ಟಿ ಆ್ಯಂಡ್ ಅವ್ರನ್ನ ಮುಂದಾಳ ತುಳುಪುನಂಚಿನ ಟೀಮ್ ಒಂದು ಸೊ ಕುಡೊಂದು ಸತಿ ನಿಖಿಲ ಮಾತೆಲ್ಲ ಜೋರಾಯಿನ ಕೈತಾಟಿನ ಯಾನ ಕೇನೊಂದುಲ್ಲೆ ಯು ವಿಭಾಗದ ಪರವಾದ ಒಂಜಿ ಸ್ಮರಣಿಕೆನ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ಕೊರಡು ಬಂದು ಕೇನೊಂದುಲ್ಲೆ ದಯಮಲ್ತದೆ ತರುಣ್ ಶೆಟ್ಟಿ ಉಪಾಧ್ಯಕ್ಷರು ದಯಮಲ್ತದೆ ಒಂಜಿ ಸ್ಮರಣಿಕೆದ ಗೌರವ ಏರ ಅಂಡಲ ಎಸ್ ಓಕೆ ನಿಖಿಲ ಮಾತಿನ ಹಾರೈಕೆ ಆಶೀರ್ವಾದ ಈ ಒಂಜಿ ಟೀಮ್ ದ ಮಿತ್ತುಪಾಡು ನಿಖಲಿಕ್ಕೆ ಏನೊಂದಿಲ್ಲ ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಆರ್ಯನ್ಸ್ ಡ್ಯಾನ್ಸ್ ಸ್ಟುಡಿಯೋ ಬ್ಯಾಂಗ್ಳೂರ್ ಸೊಲ್ಮಲಿತ ವೇದಿಕೆ ಮಿತ್ರ ನಿಖಿಲ ಮಾತೆಲ್ಲ ಕಾತೊಂದು ಪುನಂಚಿನ ದಿ ಕೋಸ್ಟಲ್ ಫ್ಯೂಷನ್ TCR ಮ್ಯೂಸಿಕಲ್ ನೈಟ್ ಈ ವೇದಿಕೆ ಮಿತ್ರ ನಡಪುಂಡು ಸೊ ಒಂಜಿ ವಿಶೇಷದಾದ ಪಂಡ ನಮ್ಮ ತುಳು ಪದಕಲೆಗ್ ಒಂಜಿ ಬಾರಿ ಶೋಕದ ಫ್ಯೂಷನ್ ಅತಂಡ ಇತ್ತದ ಟ್ರೆಂಡ್ಗೆ ಬೋರ್ಡ್ ಆಪಿಲಕ ಐನ್ ಕನೆಕ್ಟ್ ಮಂತದು ಜನಕ್ಲೆ ಮುಟ್ಟಾವನಂಚನೆ ಕೆಲಸ ನೀವು ಒಂಜಿ TCR ಟೀಮ್ ಮಲ್ತುಂದುಲ್ಲೇರು ಬಾರಿ ಕುಡ್ಲದ ಪ್ರತಿಭಾನ್ವಿತ ಕಲಾವಿದರು ಸಿಂಗರ್ಸ್ ನಕುಲು ಅಂಚನೆ ಮ್ಯೂಸಿಷಿಯನ್ಸ್ ನಮ್ಮ ಈ ಟೀಮ್ ದೊಡ್ಡಗುಲ್ಲೇರು ಸೊ ಅಕ್ಲಿಗೆ ಮಾತರೆಗ್ಲ ನಿಖಲ ಮಾತೆನಲೊಂಜಿ ಜೋರಾಯ್ದ ಕೈತಾಟಿ ನಿಖಲ ಕೇನೊಂದುಲ್ಲ ಸೊ ನಿಖಲ್ನ ಎದುರುಗೂ ಬರೊಂದುಲ್ಲೇರು TCR ದಿ ಕೋಸ್ಟಲ್ ಫ್ಯೂಷನ್ ಟೀಮ್ ನಿಖಲ ಎದುರು ಬರೋದುಂಡು ಸೊ ಆತ ಪೊರ್ತು ಮುಟ್ಟ ಒಂಜಾತ ನಿಕ್ಲೆ ಮಾತ್ರ ಗೊತ್ತುಂಡು ಫುಡ್ ಕೌಂಟರ್ ಓಪನ್ ಉಂಡು ಅವೇ ನಿಕ್ಲೆ ಚಾರ್ಜ್ ಮಲ್ಪೋಡು ಒಂದಿಜ್ಜಿ ಫ್ರೀ ಆದ ನಿಕ್ಲೆ ಬೋಡಿತಿನ ಫುಡ್ ನಿಕುಲ್ ದೆತ್ತುನೋಲಿ ಭವಿಷ್ಯನ್ನೇ ಮಿತುಬಲ್ಲೆ ಸೊ ಭವಿಷ್ಯಟ್ ಮಿತ್ತುಲ್ಲೆರು ಬೊಕ್ಕೊರಿ ಎಡ್ಡಂತಿನ ಕಲಾವಿದೆ ಎಡ್ಡಂತಿನ ನಿರೂಪಕ್ಕೆ ಸೊ ಯುವ ವಿಭಾಗದ ಬಗೆಟ್ ನಿಕ್ಲೆ ಒಂಜಾತ್ ಪೊರ್ತು ದಾದ ಮಾತ ಕೆಲಸ ಲಾಂಡ್ ಯಾರು ಪನೊಂದು ಬೋಪೇರು ಸೊ ಓವರ್ ಟು ಭವಿಷ್ಯಣ ಸೊಲ್ಮೆಲು ಅಭಿಷೇಕ್ ಶೆಟ್ರೆ ರಿವೈನ್ ಕುಡ್ಲ ಪನ್ಪುನಂಚಿನ ನಮ್ಮ ಇನ್ಸ್ಟಾಗ್ರಾಮ್ ಚಾನೆಲ್ ಎಂದು ತೋದಪ್ಪ ಕುಡ್ಲಡ್ ಇಪ್ಪುನಂಚಿನ ಆಯ್ನಾತ್ ಪರ ಪೋಕುದ ವಿಚಾರಲಿನ ಜನ ಮಂದಲೆದ ದುಂಬುದೀದ್ ರಿವೈನ್ ಕಡ್ಲದ ಅಭಿಷೇಕ್ ನಮ್ಮ ಎದುರುಡುಲ್ಲೆರು ನಮಗೊಂಜಿ ಬಾರಿ ಸಂತೋಷದ ಸಂಗತಿ ಒಂಜಿ ಯುವೋಚ್ಛೇದ ಕಾರ್ಯಕ್ರಮನ ನಿರೂಪಣೆ ಮಲ್ಪೆರ ಬೈದಿನಂಚಿತಿನ ಅಭಿಷೇಕ್ಗೆ ಸುರುಕಾದ ಸೊಲ್ಮೆ ಸಂದೈತ ಮಂತಂದುಲ್ಲೆ ಬಂದುಲೆ ಬಾರಿ ಒಂಜಿ ಸಂತೋಷದ ಉಲ್ಲಾಸದ ಸಂದರ್ಭ ಏನಿ 2022 ಇಸವಿಡ್ ಪ್ರಾರಂಭ ಆಯ್ನಂಚಿನ ಯುವ ವಿಭಾಗ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ರಿಜಿಸ್ಟರ್ಡ್ ನೆತ್ತ ಅಂಗವಾದ ಯುವ ವಿಭಾಗ 2022 ಇಸವಿಡ್ ಶುರುವಾತಂಡ್ 2005 ಪ್ರಾರಂಭ ಆಯ್ನ ನಮ್ಮ ಬಂಟ್ವಾಳ ಬಂಟರ ಸಂಘಗ ಇನಿ ವಿಂಶತಿದ ಸಂಭ್ರಮ ಅಂದಾಂಡ ಯುವ ವಿಭಾಗ ಈ ಪೊರ್ತುಡು ತನ್ನ ಸುರೂತ ಅವಧಿನ ಮುಗಿಪುನಂಚಿತ್ತಿನ ಪೊರ್ತು ಬಂದುಲೆ ಜವನಿಯರು ಪಂಡ ಅಕ್ಲಿನ ಸಮಾಜಕ್ಕೆ ಪೂರಕವಾದ್ಲ ಬಳಕೆ ಮನ್ಪೋಲಿಗೆ ಮಾರಕವಾದ್ಲ ಬಳಕೆ ಮನ್ಪೋಲಿಗೆ ಅಂಚ ಈ ಬಂಟವಾಳದ ಯುವ ಬಂಟೆರೇನು ನಮ್ಮ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಯುವ ವಿಭಾಗ ಪನ್ಪುನಂಚಿತ್ತಿನ ಒಂಜಿ ಸಂಸ್ಥೆನ ಸ್ಥಾಪನೆ ಮಲ್ತದು
ನಮ್ಮ ಯುವ ಬಂಟೆರೆಡ ದಾದಮಾತ ಸಮಾಜಮುಖಿ ಕಾರ್ಯಕ್ರಮ ಮನ್ಪವಲಿ ಪಂಡದು ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ತೆರಿಪಾದು ಕೊರ್ತಂಡು. ಅವೇ ರೀತಿ ನಮ್ಮ ಯುವ ವಿಭಾಗಲ ಕಾರ್ಯ ಮಲ್ದಂಡು ಪನ್ಯರ ಇಂಕ ಮಸ್ತ್ ಖುಷಿಯ ಒಂದುಂಡು. ಸುರುಕಾದ ನಮ್ಮ ಬೊಲ್ಪುದ ಐಸಿರ ಪನ್ಪುನಂಚಿತ್ತಿನ ಕಜ್ಜನ್ ಕಾರ್ಯಕ್ರಮನ ಈ ಒಂಜಿ ಚಾವಡಿಡು ಇಂದುವೆ ದೊಂಪದ ಅಡಿಟ್ 2022 ಇಸವೆಡು ನಮ್ಮ ಪ್ರಾರಂಭ ಮಲ್ದ ಶ್ರೀಯುತ ನಿಶಾನ್ ಆಳ್ವೇರ್ ಯುವ ವಿಭಾಗದ ಸುರೂತ ಅಧ್ಯಕ್ಷರಾದ ಪದಗ್ರಹಣ ಆಯರ್ ಅಂಚನೆ ಯಾರನ್ನ ಜೊತೆಟ್ಟು ಕಾರ್ಯಂತರಾದ ಗೋಕುಲ್ ಭಂಡಾರ್ಲು ಅಂಚನೆ ಉಪಾಧ್ಯಕ್ಷರಾದ ಕರುಣ್ ಶೆಟ್ರ್ ಜೊತೆ ಕಾರ್ಯದರ್ಶಿಯಾದ ದೀಪಕ್ ರೈಕುಲು ಕಾರ್ಯಪ್ರವೃತ್ತರಾದ ಈತ ಪೊರ್ಲುದ ಒಂಜಿ ಕೂಟನು ಕಟ್ಟದಂಡು ನಮ್ಮ ಒಂಜಿ ಯುವ ವಿಭಾಗ ಅವೇತೋ ಅಶಕ್ತರೆಗೆ ನಮ್ಮ ಮಲ್ಪುನಂಚಿತ್ತಿನ ಕಾರ್ಯಕ್ರಮಡ್ ಸಂಗ್ರಹ ಆಯ್ನಂಚಿತ್ತಿನ ಧನತ್ತ ಮೂಲಕ ಸಹಕಾರ ಮಲ್ತ ಈ ಒಂಜಿ ಎಲ್ಲಿಯ ಪ್ರಾಯಡಿ ಎಂಕ್ಲೆಗೆ ಆಯ್ನಾತ ಸಹಕಾರ ಮಲ್ದ ಪನೆರೆ ಮಸ್ತ್ ಖುಷಿಯ ಒಂದುಂಡು ನಿಖಿಲ್ನ ಮಾತ ದಾನಿಲು ಎಂಕ್ಲು ಯುವ ವಿಭಾಗದಕುಲು ಏರ್ನಡೆ ಆಶಯಕ್ಕೆ ಏನೊಂದು ಬತ್ತುಂಡಲ್ಲ ಏರ್ಲ ಪಿರಕಡ ಪುಡ್ದಿನ ದಾನಿಲತ್ತು ಈ ಪೊರ್ತುಡು ಎಂಕಿಲ್ನ ಯುವೋಚ್ಛೇದ ಸಂದರ್ಭಡ್ ಒರಿಯನು ಲೆಪ್ಪೆರೆ ಬುಡ್ದು ಪೋದುಪ್ಪು ಆಂಡಲ ನಿಖಿಲ್ನ ಮಾತ ಪುದರ್ ಎಂಕಿಲ್ನ ಉಡಲ್ಡುಂಡು ಯುವ ವಿಭಾಗನ ಮಿತ್ತು ದೆರ್ತದಿಂಚಿನ ಮಲ್ಲ ಪುಣ್ಯದ ಕಜ್ಜಲ ನಿಕ್ಲೆಗೆ ದೇವರು ಕೊರುವೇರು ಪಂಪುನಂಚಿತ್ತಿನ ಒಂಜಿ ಆಶಯ ಅಂಗಲಪುದ ಒಟ್ಟಿಗೆ ನಮ್ಮ 2ನೇ ವರ್ಷದ ಬೊಳ್ಪುದ ಐಸಿರ ಕಾರ್ಯಕ್ರಮಲ ಮಲ್ತ ದೀಪಾವಳಿದ ಸಂಭ್ರಮದ ಪ್ರಯುಕ್ತವಾದ ಶುರುವಾಯಿನಂಚಿತ್ತಿನ ಬೊಳ್ಪುದ ಐಸಿರ ಈ 3ನೇ ವರ್ಷಗ ಯುವೋಚ್ಛಯ ಪನ್ಪುನಂಚಿತ್ತಿನ ಕಜ್ಜ ನಿಖಿಲ್ನ ದುಂಬದಿ ಕಡೆ ನಡಪ್ತೊಂದುಂಡು ಬಂದುಲೆ ಈ ಪನಿ ಬರ್ಸದ ಪೊರ್ತುಗುಲ ಮಾತೆರ್ಲ ಈತ ಪೊರ್ತುಡು ಎಂಕಲೊಟ್ಟಿಗೆ ಸೇರೊಂದರು ಪಂಡ ಅವು ಯುವ ವಿಭಾಗದ ಇಪ್ಪುನಂಚಿತ್ತಿನ ಮೋಕೆಡ್ ಪಂಡದು ಎಂಕಲು ತೆರಿಯೊಂದ ಬತ್ತಿಂಚಿತ್ತಿನ ಮಾತ ಬಂದುಲೆಗ್ಲ ಬಿನ್ನೆರೆಗ್ಲ ಕುಡೋರ ಸೋಲೈತ್ ಸೊಲ್ಮೆ ಸಂದೇಹ ಮಲ್ತೊಂದು ನನ್ನ ಮತ್ತಿಗೆ ಬರ್ಪುನಂಚಿತ್ತಿನ ಯುವ ವಿಭಾಗದ ಮಿತ್ತಿನ ನಿಖಿಲ್ನ ಪ್ರೋತ್ಸಾಹ ಇಂಚೇನೆ ಉಪ್ಪಡು ನಿರಂತರವಾದ ಯುವ ಬಂಟರ್ ಬಂಟ್ವಾಳ ತಾಲೂಕುಡು ಸದೃಢ ಆವಡ್ ಪನ್ಪುನ ಆಶಯನ ದುಂಬದಿಕ್ಕಿಡದಿ ಒಂದು ನಮ್ಮ ಎದುರುಗು TCR ದಿ ಕೋಸ್ಟಲ್ ರಿಫ್ಯೂಷನ್ ಪನ್ಪುನಂಚಿತ್ತಿನ ಬ್ಯಾಂಡ್ ಈ ಪೊರ್ತುಡು ನಮ್ಮನ್ನು ಮಾತಾಡಗ್ಲ ರಂಜನ ಮಲ್ಪರೆ ತಯಾರಾದುಲ್ಲೆರು ತುಳುಕು ಒಂಜಿ ಮ್ಯೂಸಿಕ್ ದ ಹೊಸ ದೇಕಿನ ಹೊಸ ರೂಪುನು ಕೊರ್ನಂಚಿತ್ತಿನ ಮೊಕಲ್ನ TCR ಸಂಸ್ಥೆ ನಮ್ಮ ದುಂಬದೆಕ್ಕುಡುಂಡು ಏರ್ಲ ತಡ ಆಂಡಲ ಪೋಯರ ಬಲ್ಲಿ ಮಾತೆರ್ಲ ಸಂಗೀತ ಪ್ರೇಮಿಲು ಇತ್ತದು ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ಪೋಡು ಪಂಡದು ನನ್ನವರ ಭಿನ್ನಯ ಅಂತಂದುಲ್ಲೆ ಅವೇ ರೀತಿಡ್ ನಮ್ಮ ಈ ಪೊರ್ತುಡು ನಿರೂಪಕರಾದ ನಮ್ಮೊಟ್ಟಿಗೆ ತಿನ್ನಂಚಿತ್ತಿನ RJ ಅಭಿಷೇಕ್ ಮೇರೆಗೆ ಶಾಲ್ದ ಮಾನಾದಿಗೆ ಮನ್ಪೋಡು ಪಂಡದು ಅಧ್ಯಕ್ಷರಡ ಕೇನೊಂದುಲ್ಲೆ ಶ್ರೀ ನಿಶಾನ್ ಆಳ್ವೇರ್ RJ ಅಭಿಷೇಕ್ ಮೇರೆಗೆ ಶಾಲ್ದ ಮಾನಾದಿಗೆ ಮನ್ಪೋಡು ಪಂಡದು ಭಿನ್ನಯ ಅಂತಂದುಲ್ಲೆ ಸೊಲ್ಮೆಲು ದಿರಿವಾಯಿನ್ ಕುಡ್ಲದ ಅಭಿಷೇಕ್ ಶೆಟ್ರೆಗ್ ಇರ್ನ ಭವಿಷ್ಯದ ಜೀವನಲ ಇಂಚೇನೆ ಶೋಕುಡು ಇಪ್ಪಡು ವಾಗ್ದೇವಿ ಇರ್ನ ನಾಲೈಡು ನಲಿಪಡು ಪನ್ಪಿನ ಅಂಗಲ್ಪದ ಒಟ್ಟಿಗೆ ನಿಶಾನನ್ನ ಎಕಡೆ ಸ್ವಾಗತ ಭಾಷಣ ಮಲ್ದಾರ್ ಮಾತೇರ್ನ ಎದುಡು ಈ ಪೊರ್ತುಗು ನಮ್ಮ ಒಂಜಿ ನಿರ್ಗಮನ ಆಪುನಂಚಿತ್ತಿನ ನಮ್ಮ ಒಂಜಿ ತಂಡ ಈ ಪೊರ್ತುಗು ನಿರ್ಗಮನ ಆಪುಂಚಿತ್ತಿನ ಸಂದರ್ಭ ಎಕಡೆ ಪನಿಯರ ಬುಡ್ದು ಪೋಪಿನಂಚಿನ ವಿಚಾರ ಅನೇಕ ಇಪ್ಪು ಈ ಪೊರ್ತುಗು ನಮ್ಮ ಇಲ್ಲದ ಕುಲೆ ನಮ್ಮ ಕುಲೆ ಮೋಕೆಡ್ ನಮ್ಮ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ಪರೆ ಹೊಂದುದೇರು ಕಡೇಕಾನಗ ಈ ಒಂಜಿ ಯುವ ವಿಭಾಗದ ಅಧ್ಯಕ್ಷರಾದ ಕಡೇತ ಕಾರ್ಯಕ್ರಮ ಈ ಪ್ರಥಮ ಅವಧಿದ ಪಂಡ ಧ್ಯಾನ ಎನ್ನೋನ್ವೆ ಇರ್ನ ಉಡಲ ಪಾತೆರ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಯುವ ವಿಭಾಗ 2022 ನಮ್ಮ ಸದಸ್ಯತ್ವ ಅಂತ ತೊಂದ ಈ ಆದ ನಮ್ಮ 5 ಜನ ಸದಸ್ಯತ್ವ ಅಂತ ತೊಂದ ಅಣ್ಣ ದಾದ ಪನ್ನಾಗ 5 ಜನ ತೊಟ್ಟು ನಮಗೆ ಸಾಧಾರಣ ಬಂಟ್ವಾಳ ತಾಲೂಕುಡಿ ಏರುಲ್ಲೆರ ಓಲುಲ್ಲೆರ ಒಂಜಿ ಯುವ ಬಂಟೇರು ಪೂರ ಕಿಲ್ಲನೆಗ್ಲೆ ಗುರ್ತಾತಂಡು ಅವು ಒಂಜಿ ಪಂಡ್ರೆಗೆ ಭಾರಿ ಹೆಮ್ಮೆ ಆಪುಂಡು ಅಂಚನೆ ಈ ಕಾರ್ಯಕ್ರಮ ಒಂದು ಮುಜಿನೇತ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಮಲ್ಪರೆ ಅದು ಸುಲಭೆಜ್ಜಿ
ಒಂಜನೇ ಕಾರ್ಯ ಮೊದಲನೇ ತಿಂಗಳು ದೀಪಾವಳಿ ಮಲ್ದಿತ್ತ ಬೊಲ್ಪುದೈಸಿರ ಅಂದು ಅಂಚನೆ 2ನೇ ವರ್ಷ ಬೊಲ್ಪುದೈಸಿರ ಅಡ್ಡೆ ಒಂದು ಮೂಜಿನೆತ್ತ ಯುವೋತ್ಸವ ನಿಖಿಲ್ ಎದುರುಂಡು ಈ ಮೂಜಿ ಕಾರ್ಯಕ್ರಮನ್ಲ ಎಂಕಲ್ ಜೊತೆ ಮಿನಿ ಸೇರ್ಸಾಂಡ ಒಂದು ಪೂರಾ ಮೂಜಿ ಕಾರ್ಯಕ್ರಮಗಳ ಟೋಟಲ್ ಬಜೆಟ್ ಒಂದು 25 ಲಕ್ಷ ಆದಿಪ್ಪು ಸೇರಂಡ ಅಂಚೆ 25 ಲಕ್ಷ ಮಲ್ಪುನ ಪೂರ ಫಸ್ಟ್ ಪ್ರೋಗ್ರಾಮ್ ಅಲ್ದ ದೀಪ್ ಬೊಲ್ಪುದೈಸಿರ ಆಯ್ಕೆ ಸಾಧಾರಣ 10 ಲಕ್ಷ ಖರ್ಚಾತನ್ 2ನೇ ಬೊಲ್ಪುದೈಸಿರ ಮಲ್ದ ಈಗ 15 ಲಕ್ಷ ಖರ್ಚಾತನ್ ಒಂದೇಗಿತ್ತ ಗೊತ್ತಜ್ಜಿ ದೇವರ ದೀಲೆ ಕಾಪುಂಡ ದೇವರ ದಾದ ನಾವು ಒರಿಯುಣು ಮಾತ್ರ ಅಂಚ ಸುಮಾರು ದಾನಿಲುಲ್ಲೇರು ಏರಣ್ಣ ಬುಡ್ದು ಬೋದನ ದಯದೀದು ಮಾಫ್ ಮಲ್ಪಲೆ ಈ ಕಾರ್ಯಕ್ರಮ ಆವಡಾಂಡ ನಿಖಿಲ್ ಇಜ್ಜಿ ಅಂದ್ರೆ ಸಾಧ್ಯನೇ ಇಜ್ಜಿ ಅಂಚ ದುಪ್ಪನಾಗ ಒಂದಿಂಕೆಲ್ಲ ಅಕೇರಿದ ಹಿಂಗಾಪುಂಡು ಈ ತಿಂಗಳು ಐಬೊಕ್ಕ ನಮ್ಮ ಮೂಜಿ ವರ್ಷದ ಯುವ ಬಂಟೆನ ದಾದ ನಮ್ಮ ಕಮಿಟಿ ಉಂಡ ಅಂಚೆನೆ ನಮ್ಮೊಟ್ಟು ಸುಮಾರು ಜವಣೇರುಲ್ಲೇರು ಕೆಲವದಕ್ಕೂ ಮೂಲ ಇಜ್ಜೇರು ಅವಳುಲ್ಲೇರು ಪಾಪ ಬೆನೊಂದು ಫಂಕ್ಷನ್ ತೊಗೊಂಡಿಜ್ಜೇರು ಅಕ್ಲೆ ಪೂರಕ್ಲೆಗ್ಲ ಮಲ್ಲ ಧನ್ಯವಾದ ಪನ್ನೋಡು ದಯಕ್ ಬಂಡ ಒಂದೊಂದು ಕಮಿಟಿ ನಮ್ಮ ಏರುಂಡ 5 ಜನಟ್ಟು ಒಂದು ಸಾಧ್ಯನೇ ಇಜ್ಜಿ ಜವಣೇರು ಪೂರ ಸೇರುಂಡನ ಈ ಕಾರ್ಯಕ್ರಮ ಮಲ್ಪರನೇ ಸಾಧ್ಯ ಅಂಚಾದ ದಾಲ್ ಇತ್ತಂಡಲ್ಲ ಒಂದು ಯಾವ ಪೂರ ಈ ದಾದ ಕ್ರೆಡಿಟ್ಸ್ ಉಂಡ ಪೂರ ಯುವ ಬಂಟೇರಿಗೆ ಇಡೀ ಬಂಟ್ವಾಳದ ಯುವ ಬಂಟೇರಿಗೆ ಬೋಡು ಪೂರ ಮಲ್ಲಕ್ಲೆ ಧನ್ಯವಾದ ಪೂರಕ್ಲೆಗ್ಲ ಧನ್ಯವಾದ ಈ ಒಂಜಿ ಎಂಕ್ಲಿಗೆ ಈ ಒಂಜಿ ಅಪರ್ಚುನಿಟಿ ಗೋರ್ನೇಕ್ ಅಂಚ ಎನ್ನ 2 ಪಾತ್ರ ಅಂತ ಧನ್ಯವಾದ. ಥ್ಯಾಂಕ್ ಯು ವಿಶ್ವನನ್ನ ದುಂಬುಕುದಿಕ್ಕಲು ಮಾತಿರಲ ನಿರೀಕ್ಷೆ ಕಾತೊಂದು ಪುನಂಚಿನ ದಿ ಕೋಸ್ಟಲ್ ರಿಫ್ಯೂಷನ್ TCR ಟೀಮ್ ನಿಖಲ್ನ ಎದುರುಗೊಂಡು ಬಾರಿ ಶೋಕುದ ಸಾಂಗ್ಸ್ ನಿಖಲ್ನ ಎದುರಕಲು ಪನ್ಪೇರು ನಿಖಲೆ ಮಾತಿರಲ ಎಂಟರ್ಟೈನ್ ಮನ್ಪೇರು ಕೊಡೊಂದು ಸತಿ ನಿಖಲ ಮಾತಿರನಲ ಜೋರಾಯಿನ ಕೈತಾಟಿದ ಮೂಲಕ ವೆಲ್ಕಮ್ ಅನ್ಪುಲೆ ದಿ ಕೋಸ್ಟಲ್ ರಿಫ್ಯೂಷನ್ ಜೋರಾಯಿನ ಕೈತಾಟಿ ಪ್ಲೀಸ್ ಕಮ್ ಆನ್ ಥ್ಯಾಂಕ್ ಯು ಸೋ ಮಚ್.
Check, test, check. Hello, check. Hello, check, test. Check. Hello, check, test. Monitor. Check. Hello, check. Finish back. Check. Check. Hello, check this. Check. Test. Check. Same thing, like check. Hello, check. Check. Hello. Check. Hello, check. Test. Check. The monitor sharp just. Check. Hello, check. Check. Okay. Check. Test. Check. Pad monitor कर ले. Check. Hello, check. Hello, check. Test. Check. Check. Hello, check. Test. Check. Okay, check. Pad monitor कर ले. Out volume pad अंते. Out volume. Out अंते volume कर pad. Check. Pad out volume. Monitor volume pad. Check.
ಚೆಕ್ ಚೆಕ್ ಕೊಡ್ಲೆ ಸೌಂಡ್ ಮಾಡ್ಲೆ ಮುಜಿ ಚೆಕ್ check, check, check. Check, check. Check, check, check. Check. Hell. Check, check, check. Check. Sol. River. Bass guitar mode. Check. Hell. Check. Hell. Check. ಸ್ವಲ್ಪ river. Check. Hell. Check. Check. And a bass monitor.
ಚೆಕ್. ಎದುರದ ಮಾನಿಟರ್ ಇಟ್ಕೊಳ್ಳಿ, ಎದುರದ ಮಾನಿಟರ್, ಫ್ರಂಟ್ ಮಾನಿಟರ್ ಇಟ್ಕೊಳ್ಳಿ. ಚೆಕ್. ಎದುರದ ನೆಟ್ ಬರ್ಲಿ, ನೆಟ್ ಬರಲಿ, ದುರ್ಗೆರ ನೆಟ್ ಬರಲಿ, ಈ ಮಾನಿಟರ್ ಬರಲಿ. Everybody, come on, on that ಉಡುವರಾಜ ಸಿರಿ ಚಾವಡಿ
ಭರತನಾಟ್ಯ ಮಾತಲ್ಲ ಎವ್ರಿಬಾಡಿ 1 2 ಇದನ್ನ ಜನಗಳು ಮಾತಲ್ಲ ಜೋಡಿ ತೆರೆದು ಕಮ್ಮಳ ಪ್ರಾಣಿ ಏರು ಬಿಡತಿ ಸಸಪಣಕ್ಕೆ ಮೆಡಲ್ ತೆಗೆದ ಖುಷಿ ಎಲ್ಲವೋ ಹೋಗು ಮೋಟಿದೆ ಕೈಗುಡಿನ ವಸನ್ನ ಉರುದು ಪುರ ಎದುರಿಚಾವೋ చవనియర్ లైన్ పండగ ఒక్కల గుమిని చిక్కినగా సంతోషులే కట్టినగా ఓ ముందు గిరేత బాలు కట్టి తిమ్మ పండగ ఊర్లకు పునాగ ఎన్నడావో ಜೋಡಿ ಕೆರೆಟ್ಟು ಕಮ್ಮಳ ದಾನಿ ಏರು ಬಿಡ ತೀಸದ ಬಣ್ಣದ ಮಾಡಲು ತೆಗಿನ ಖುಷಿ ಎದ್ದಾವೋ ಮುಖ್ಯ ಮಾತು ಕುಗ್ಗಿನ ಮಾತ್ರ ಮಾಡಿ 1 2 3 4 ನಿಖಿಲ್ ಸೂರ ಗುಲ್ಜನ್ ಮಾತ್ರ 1 2 ಚಪ್ಪಾಳೆ ತಾಟಿ everybody come on hey denana hey denana hey everybody
yes in the yeah. Come on! Come on! Everybody go! Yeah! Hey, look at the bully of my God. Hey, look at the bully of my God. I don't know like music. I did yes in the world. I did yes in the yeah. Everybody jump out of the car, come on! All of everybody! Woo! Yeah! That's what it is. Come on! Yeah! Kadal yane varugudu remo muttu gandatti muttu remo appana hidiyatti rattal remo rapper remo ukala barada standard remo ukal vendinda ramba remo jobba jahansa rinto remo rapper remo kadal yane varugudu remo muttu gandatti muttu remo appana hidiyatti rattal remo ukala barada standard remo ukal vendinda ramba remo ramba jahansa rinto remo yeah Shabana Vargo, come on, Andrew. Yeah. Aha. Yeah. Thank you. Was it? Take it easy. Was it? Usipol, what a prenda, bagilla babasi. Yeah. Was it? Take it easy. Was it? Usipol, what a prenda, bagilla babasi. Take it easy, policy. Why the more fantasy? Who was it? Take it easy, who was it? Fall, but a veranda, never yet left pharmacy. Best it is at the end of the year. Come in about making good to know. Need to be at the end of the year. Like the soul of the good to show. What's the take it easy, policy? Why the more fantasy? Who was it? Take it easy, who was it? Who's the ball? What do I think? Never get left pharmacy. Yeah. Are you ready? Chikupuku hele, to the party was hele. Sikuwan, my leg, you okay now and do it. Chikupuku hele, to the party was hele. Sikuwan, my leg, you okay now and do it. Chikupuku uruwaja, manasiyalla silvasi, chikupuku live marmi uruwaja. 1, 2, wait, come on. Chikupuku hele, to the party was hele. Sikuwan, my leg, you okay now and do it. Chikupuku hele, to the party was hele. Sikuwan, my leg, you okay now and do it. Everybody out. Come on.
mañana. Shabby tu no se cae, señorita. Mother baby, me chale tú. Mucho se queda la cae, señorita. Todavía la miraba, pero que sabe मुझको बाहों में तुम ठहरो समझीना señorita चांद के ऊपर भी पाए दुनिया में भी कम है क्या तुम मुझको तो आओ हो जाए बुरे हम होना कम है क्या señorita सुनो señorita कहते हैं हम क्या निगाहों से कहीं मालूम रास्ता है señorita ये चाहत की मोहब्बत की सर्दियाँ में गिरवा है señorita everybody come on jump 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 मुझसे अपना डरना फेरो आओ पास तुम मेरे मुझको बाहों में तुम फेरो समझीना señorita चांद के तौर पर भी मिल पाए दुनिया में भी कम है क्या तुम मुझको तो आओ हो जाए बुरे हम होना कम है क्या señorita सुनो señorita कहते हैं हम क्या जो भी पल बीता है ये señorita और पल तुम है दिल जीता तो इसकी तो बात है You're a good soldier choosing your battle pick yourself up dust yourself up back in the saddle you're on the front line everyone's watching you know it's in the way I get you closer everybody come on This is the time you feel it. Oh, this is the time you feel it. When I got up, oh, if you don't got it, Samina, Sangale. Samina, Waka, Samina, Sangale. South Africa. Samina, Waka, Samina, Sangale. Africa. Chimboy, Samina, Sangale. South Africa. Samina, Sangale. South Africa. ನಾಳಿನ ಮಗನೇ ಪೊನ್ಮಗನೇ ಮುತ್ತಾಯವನೇ ಮಿನ್ನು ಸೂರ್ಯನ ಚಂದಿರನು ನಾಯವನೇ ಕಾಲಂ ಕಾದು ಬಚೋರ ಜಗನೇ ಸಮಾರಗನೇ ನನ್ನ ಕಣ್ಣ ನಾಯಿ ಬಂದವನೇ ಮಾಯಮೇ ಮಾರಿ ಪೋಣಿ ಅಣ್ಣನ್ ಬಂದಾಲ್ ಕುಮ್ಮಿಟ್ಟನಿ ಇರುಟಿ ಸಿಟ್ಟಿ ಬಾಳು ರಾಗವತಿ ಎಲ್ಲಾರು ಕೊಲ್ಲಿ ಇವನೇ ನೋಡುವಾರ ಎನ್ನಂ ಜನ ತೀರಕ್ಕೆ ಕಾಲಂ ಮರೆದು ಬಸ ಸ್ವರ್ಗ ಬೋಲು ಅಣ್ಣನ್ ಕಣ್ಣಿ ಇಲ್ಲು ಮಿನಾಟಿ ಅಣ್ಣನ್ ಕಣ್ಣ ಬಂದು ಮಿನಾಟಿ ಎಲ್ಲೋ ಮಿನಾಟಿ ಅಣ್ಣನ್ ಕಣ್ಣ ಬಂದು ಮಿನಾಟಿ Pena kati kondu bindar pandu harishi toki kaji bani shilam pate marakamyan pencil kuni batara ka kadi pura kamaji atta nisham chora kapuli vidaya malo kuni tor kum pate gavat atta chora kati chusadi chora sagat doni manakare meru kidu karte ivana padu ka kanabulki papai pari illuminati annan tanara kolamallo minati illuminati annan tanara kolamallo minati ready ഉലകിതിലാരോടും തോൽക്കാവീരൻ കരളിതിലൊമ്മ കാറ്റേ മുംബൈതൽ മടിയിൽ മാലോട്ടും സ്നേഹം നീയേ പറഞ്ഞോ താരാട്ടാണെന്റെ കരയാ കണ്ണീരില്ല കണ്ണീരപ്പാനാരോ പോരൻ എനിയും പോടാ കണ്ണി കോപം കണ്ടു സമാനവും
स्वप्नांगाड तारा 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 One, two, three, Illuminati, Illuminati, ಅನ್ನಂತರಿ ನಾಡ ಕೊಲಮಲ್ಲೋಮಿನಾಟಿ, Illuminati, Illuminati, ಅನ್ನಂತರಿ ನಾಡ ಕೊಲಮಲ್ಲೋಮಿನಾಟಿ. Everybody, yeah, hey. Hey, so come on, hey, tell me you love to me, but I come on, hey, mama, banana, boy, mati, banana, so come on, hey, see no voodoo, banana, hey, mama, I think you don't see the Pickle bana taniye kuchkama sikle naga war momadkama hey pickle bana taniye kuchkama sikle naga war momadkama mama sita lolita masana lama mara lama sana napita inagari ke bate orudana repeat ilama manu sare bate bita sumita wayari yaga dida beta google baniya sada ya hey chapula roki hey ana sikil
ಇಂಚಿನ ಕಾರ್ಯಕ್ರಮಗೂ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಎಕ್ಸಿಕ್ಯೂಟಿವ್ ಕಮಿಟಿ ಮೆಂಬರ್ ಆಯ್ನಂಚಿನ ಶ್ರೀಕಾಂತ್ ಶೆಟ್ಟಿ ಸಂಕೇಶ ವೈದ್ಯರು ಮೇರ್ ದಯದಿದ್ದು ವೇದಿಕೆದ ಮೆತ್ತು ಬರಡು ಬಂಡು ವಿನಯ್ ತೊಂದಿಲ್ಲ ಅಂಚನೆ ನಾಗೇಶ್ ಶೆಟ್ಟಿ ಮುಂಬೈ ಮೇರ್ಲ ನಮ್ಮ ಜೊತೆ ಯಾತರು ದಯದಿದ್ದು ವೇದಿಕೆದ ಮೆತ್ತು ಬರಡು ಬಂಡು ವಿನಯ್ ತೊಂದಿಲ್ಲ ಶ್ರೀಕಾಂತ್ ಶೆಟ್ಟಿ ನಮ್ಮ ಯುವ ವಿಭಾಗದ ಮಾಮಲ್ಲ ಒಂಜಿ ಬೆರಿತಾಂಗ್ ಪಂಡಲ ತಪ್ಪ ಬಂದು ಏನಕ್ಕೆ ಪ್ರಥಮ ಟರ್ಮನ್ನು ಮುಗಿತೊಂದು ಪೊಂಚಿತಿನ ಯುವ ವಿಭಾಗ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ರಿಜಿಸ್ಟರ್ಡ್ ನೆತ್ತ ಏಪಲದ ಒಂದು ಬೆರಿ ಸಹಕಾರ ಅಂಚನೆ ಮಾರ್ಗದರ್ಶನ ಕೊರೊಂದು ನಿರಂತರವಾದ ನಮ್ಮನ್ನು ಪ್ರೋತ್ಸಾಹ ಮಲ್ತೊಂದಿಪ್ಪ ನಂಚಿತ್ತಿನ ಶ್ರೀಕಾಂತ್ ಶೆಟ್ಟಿ ಸಂಕೇಶ ಮೇರೆ ನಮ್ಮನ್ನು ಮಾತ್ರ ಉದ್ದೇಶಿತ ಒಂದು ಎಲ್ಲಿಯ ಒಂದು ಸ್ಫೂರ್ತಿ ವಚನ ರಡ್ಡು ಪಾತೆರ ಎಂಕಲ್ ಒಂದು ಯುವಕದ ಮುಕ್ತಾಯದ ಸಂದರ್ಭ ಈ ಒಂದು ಮುಗಿತಲದ ಚುಕ್ಕಿದೀವೋಡು ಈ ಕಾರ್ಯಕ್ರಮ ಕಂಚ ಇರಿನ ಪಾತ್ರದ ಮುಖಾಂತರ ಅಂತ್ಯ. ನಮಸ್ತೆ ಪೂರೆಲ್ಲ ಭಾರಿ ಖುಷಿಯಾನೆ ಇನ್ನು ಎಂಕಲ್ನ ಪರಂಗಪೇಟೆ ವಲಯದಕ್ಕೂ ಫಸ್ಟ್ ಪ್ರೈಸ್ ಹಾಕ್ಯಾರಿ ಅಂಚನೆ ಒಟ್ಟು ಭಾರಿ ಒಂಜಿ ಭಾರಿ ಖುಷಿಯ ಒಂದುಂಡು ಆತ ನಿಖಲಿಗೆ ನನಾತ್ ಫಸ್ಟ್ ಪ್ರೈಸ್ ಅಂತ ನನಾತ್ ನಿಖಲಿಗೆ ಏನ ಬೋರ್ಡು ಎಂಕಲ್ನದ ಸಹಕಾರ ಉಂಡು ಏಪಲ ನಿಖಲು ಏನ ಬೋರ್ಡು ಪಲ್ಲ ಎಂಕಲು ಇಲ್ಲ ಭಾರಿ ಖುಷಿಯಾಗಿ ನಿಖಲ ಸಪೋರ್ಟ್ ಮುಂದುವಾಂಡು ಥ್ಯಾಂಕ್ ಯು ಸೋ ಮಚ್ ಹ್ಯಾಪಿ ಮಂಡ್ಸನ್ ಸೋರ್ಮೇಲು ಪದಾಧಿಕಾರಿಗಳು ದಯದಿದ್ದು ಶಾಲ್ದ ಮಾನಾತಿಗೆ ಮನ್ಪೊಡು ಬಂಡದು ವಿನಯ್ ತೊಂದುಲ್ಲೆ ರಾಮಕೃಷ್ಣ ರೈ ಒಳವರು ಮೇರೆ ಶ್ರೀಕಾಂತ್ ಶೆಟ್ಟಿ ಸಂಕೇಶ ಮೇರೆಗೆ ಸ್ಮರಣಕ್ಕೆ ಕೊರದು ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು ಅಂಚನೆ ಮಹೇಶ್ ಶೆಟ್ಟಿ ಕೋಡಿಬೆಟ್ಟು ಮೇರೆ ನಾಗೇಶ್ ಶೆಟ್ರಿಗೆ ಸ್ಮರಣಿಕೆ ಕೊರದು ನಮ್ಮೊಂಜಿ ಸೊಲ್ಮೇಲಿನ ಸಂದೈತ ಮಂತೊಂದುಲ್ಲೇರು ನವೀನ್ ಶೆಟ್ಟಿ ಕಾಂತಾಡಿ ಗೊತ್ತು ಮೇರ್ಲ ದಯದಿದ್ದು ವೇದಿಕೆ ಮೆತ್ತು ಬರಡು ಗುರು ಕಿರಣ್ ನವೀನ್ ಶೆಟ್ರಿಗೆ ಶಾಲ್ದ ಮಾನಾದಿಗೆ ಸಂದೈತ ಮಂತೊಂದುಲ್ಲೇರು ಸೊಲ್ಮೇಲು ಮಾತ ನಮ್ಮ ಘನಬಿನ್ನಿರಿಗೆ ನನ್ನ ಮಿತ್ತಿಗೆ ವೇದಿಕೆ ಟಿ ಸಿ ಆರ್ ಬ್ಯಾಂಡ್ ಮೊಗಲು ಕಾರ್ಯಕ್ರಮ ಮುಂದುವರಿಸರಲ್ಲೇರು देरी महता जाता राजानु रोक बाबा अनिया बिचो गमदिया बचातानु तारे गिनगिन्यास देरी महता जाता राजानु रोक बाबा अनिया बिचो गमदिया बचातानु ओ हो इश्क तेरा तड़पावे ओ हो इश्क तेरा तड़पावे ओ हो इश्क तेरा तड़पावे मैनू तेरे मिलदा हर एक तन्हाई दा दस्से मैनू ना गिनवा मौसम तेरी जुदाई दा ओ मैनू तेरे मिलदा हर एक तन्हाई दा दस्से मैनू ना गिनवा मौसम तेरी जुदाई दा एक भी ना भूलना मावा दे विद्या राधा नो एक भी ना भूलना मावा दे विद्या राधा नो रोक बाबा अखियां विचों गम दिया बरसाता नो रोक बाबा अखियां विचों everybody ओ हो इश्क तेरा तड़पावे ओ हो इश्क तेरा तड़पावे ओ हो इश्क तेरा तड़पावे
वो भी बॉय शाय एवरीबॉडी दिल्ली वाली गर्लफ्रेंड छोड़ डाले तेरे दिल को सिक्के में तोड़ डाले आया दिल्ली वाली गर्लफ्रेंड छोड़ डाले नमस्कार तू आ रहा है तूने हवा में भाग मिलाया दूर नशा तू हो रहा है अब जमीन का दूध पिलाया वो तेरी मलमल की कुर्सी गुलाबी हो गई मछली चाल जैसा नवाबी हो गई तो तूने मारा धक्का तो घटू पड़ोसी दीवानी हो गई पत्नी पिछकारी जो तूने मुझे मारी वो सीधी सादी छोड़ शराबी हो गई जींस पहन के जो तूने मारा धक्का तो घटू पड़ोसी दीवानी हो गई Everybody! Everybody go! एक टुमके पे 100 तालियां तालियां एक टुमके पे 100 तालियां ओ हिले जब लग तेरा हिलती बालियां 24 घंटे मुंडे रहने मेरे आगे पीछे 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 हाई हील पे नचे तो तू बड़े नचे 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 Ayo Rapa, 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 Ayo Rapa. Ela tana jada di, ira tana jada di, kate tana jada di, ira tana jada di, jada ya bana puta tap jada di, bola tara rana, hara bola tara rana, turi ka gaal kare di, bola tara rana, bola tara rana. जरा सरक ले दिल जरा बहक ले सैयों जरा छलक ले आगे मुझसे लिपट ले मेरा जहर है इससे न छेड़खानी की नोटी कहानी हलकट जवानी हलकट जवानी मिठाई नमकीन पानी के हलकट जवानी हलकट जवानी ना लिहाफ ना गिलाफ ठंडी हवा भी गिलाफ ससुरी एक सर्दी है किसी का लिहाफ नहीं ले जमडोसी के चूल्हे से आग ले ले जमडोसी के चूल्हे से आग ले ले ओ बीड़ी जले ले चिकन से दिया जिगरमा पड़े आग है बीड़ी जले ले जिगर से दिया जिगरमा पड़ी आग है तू होगी वटुटू ओए तू ये वटुटू तू होगी बड़ी तू पतंगा करके तू होगी बड़ी आज कर दी टुक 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 कर दी सब तू कर दिया हमें भी पड़ दी चिमन सदी बिक टोलिया तू गड्डी बिक बैठ दी पूरा लंदन तू मचना ओ तक नच बैठ दी पूरा लंदन तू
If you're happy and you know you clap your hand. If you're happy and you know you clap your hand. If you're happy and your face will really show it. If you're happy and you know you clap your hand. Mother, 1, 2, 3. If you're happy and you know you clap your hand. If you're happy and you know you clap your hand. If you're happy and you know and your face will really show it. If you're happy and you know you clap your hand. Hold the party, hold the party, hold the party, go dum dum party, go dum dum party, oh dolly tar hold the party, hold the party, hold the party, go dum dum party, go dum dum party, oh ನಾನು ತುಂಬ ಒಳ್ಳೆಯ ಒಂದು ಕೋಳಿ ತಿನ್ನಲ್ಲ ಪಕ್ಕದ ಮನೆ ಕೋಳಿ ಬಂದು ಸುಮ್ಮನೆ ಬಿಡಲ್ಲ ನಾನು ತುಂಬ ಒಳ್ಳೆಯ ಊಟ ಮಾಡಲ್ಲ ನಾಟಿ ಮನೆ ಮಗಳು ಬಂದು ಸುಮ್ಮನೆ ಬಿಡಲ್ಲ ಶಾಲೆಗೆ ಹೋಗ್ಬರ್ತೀನಿ ಶಾಲೆಗೆ ಹೋಗ್ಬರ್ತೀನಿ ವಯಾನು ಆಡಿಸೋ ಶಾಲೆಗೆ ಹೋಗ್ಬರ್ತೀನಿ ಶಾಲೆಗೆ ಹೋಗ್ಬರ್ತೀನಿ ವಯಾನು ಆಡಿಸೋ ಶಾಲೆಗೆ ಹೋಗ್ಬರ್ತೀನಿ ಶಾಲೆಗೆ ಹೋಗ್ಬರ್ತೀನಿ
Why are you acting so? Johnny, open the door, Johnny, open the door. Why are you acting so? ఏ కారణమంటే మాయవాదను నమ్మ శివ కైలాస సేరికొండను ఏ కారణమంటే మాయవాదను నమ్మ శివ కైలాಸ ಸೇರಿಕೊಳ್ಳಲು ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು ಕೈಯ ಕೊಟ್ಟು ಓಡಿ ಹೋದನು ಶಿವ ಕಾಣದಂತ ಮಾಯವಾದನು ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು ಆ ಪುತ್ತೂರ ಚಿಕ್ಕಮ್ಮ ನಂತೂರ ದೊಡ್ಡಮ್ಮ ಕಣ್ಣೂರ ಮಗಿಲು ಉಳುದ ಮಾವಿ ಮಗಿಮುಂಚಿ ಯಾಡಿಗೆತ್ತ ಓ ಮಗಿಮುಂಚಿ ಯಾಡಿಗೆತ್ತ ಮಗಿಮುಂಚಿ ಯಾಡಿಗೆತ್ತ ಓ ಮಗಿಮುಂಚಿ ಯಾಡಿಗೆತ್ತ अरे हो गया मैं दीवाना नंद गया उस बाना नन भारी छोड़ 1 2 3 4 डांस द बेट पूरा पूरा गली कोना बोल दिया ना आसे दा गली पूरा बोल गली कोना बोल दिया ना ಪುನಃ ಸಮಯ ದಾಸದ ಬೆಟ್ಟರು ನಲಿ ಪುನಃ ಬರುತ್ತಯ ದಾಸದ ಬೆಟ್ಟರು ನಲಿ ಪುನಃ ಬರುತ್ತಯ ದಾಸದ ಬೆಟ್ಟರು ನಲಿ ಪುನಃ ಬರುತ್ತಯ ದಾಸದ ಗಂಡರು ನಲಿ ಪುನಃ ಬರುತ್ತಯ ವಾಸು
ಲೋಕಸಭೆ ದೊಡ್ಡ ತಾಟಿ ಮಾತಾಡಲ್ಲ. ಆಹಾ That was Lokesh. Lokesh Rudra Thati Badu. Lokesh Sani and something. Okay. One more on request. Request the wedding.
सुबह होने ना दे, साथ होने ना दे, एक दूसरे को हम सोने ना दे, तू मेरा हीरो, तू मेरा हीरो। सुबह होने ना दे, साथ होने ना दे, एक दूसरे को हम सोने ना दे, तू मेरा हीरो, तू मेरा हीरो। Oh, don't put your hands up and say. All cool guys, come on, make some noise. Look out, oh, Shanti go, Shanti, Shanti, oh, Shanti, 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 ये बचना है हसीनो, लो मैं आ गया। ये बचना है हसीनो, लो मैं आ गया। हुस्न का आशिक, हुस्न का दुश्मन, बाकी भी आना है यारों से जुदा। बचना है हसीनो, लो मैं आ गया। ये बचना है हसीनो, लो मैं आ गया। We just dance, we just dance. मेरा दीवाना क्या कहता है अब घबराना क्या, ताल में जब झूमे पसंद, हिचकिचाना शर्माना, भूल के छूमो, भूल के गाओ, आओ आओ ये सुन के कहो। It's the time to disco, it's the time to disco, con le disco, it's the time to disco. ये उरत होते टटलाली कलाबारी आली, अनेक बरई बाराही तुझी बडा राणी. आता आतीर झालो या, भगवतीर झालो या, आणि तुझ्या साथी बनून मजनू मागे आलो या. आका तुझ्या कोट टेको मंत्र पियालो या. चाले
dancer. I'm a disco dancer. I'm a disco dancer. Disco. Yeah. ये लोग कहती है मैं कभी गाता ना चकला मारता नहीं था ये बाहों मेरे मुंह के रखते थे चकला मारता नहीं था नटों की मस्ती है मेरी जवानी में ये दस मेरे लहू की रवानी में ओ हो जहाँ मिल गया ओ यहाँ मेरी ओ यही मेरी सचुमो तो नाचो 1 2 3 I am a disco dancer I am a disco dancer जिंदगी मेरा गाना ओ मैं किसी का दीवाना सचुमो तो नाचो और मेरे साथ नाचो गाओ I am a disco dancer I'm a disco dancer जीने के ही 4 दिन ओ बाकी है बेकार दिन ओ जीने के ही 4 दिन ओ बाकी है बेकार दिन ओ जाए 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 एक बार जो जाए जवानी फिर ना आए जवानी फिर ना आए संतोषके हाडू संतोषके संतोषके हाडू संतोषके ಕುಳಿದು ತಾರಕ ಕುಳಿದು ನಲಿದು ರಾಗಕ್ಕೆ ನಲಿದು ಕಂಡೆ ಸಂತೋಷಕ್ಕೆ ಹಾಡು ಸಂತೋಷಕ್ಕೆ ಹಿರಿಯರೇನು ಕಿರಿಯರೇನು ಹರುಷ ಪಡಲು ಬೇಡವೇನು ಎಲ್ಲ ಸೇರಿ ಹಾಡಿದಾಗ ಸುರಿವ ಮಳೆಯ ಹನಿಯ ಜೇನು ಸೊಕ್ಕ ಕಂಡು ನಾಚದೇನೋ 1 2 3 4 ಹಾಡು ಸಂತೋಷಕ್ಕೆ ಕುಳಿದು ತಾರಕ್ಕೆ ಕುಳಿದು ನಲಿದು ರಾಗಕ್ಕೆ ನಲಿದು ನಿಮ್ಮಂತೆ ಹಾಡು ಸಂತೋಷಕ್ಕೆ ओ दिल वालों ओ दिल मेरा सुनने को बेकरार है ओके मादर सर कॉमन सर मादर कम ऑन 1 2 3 ओ दिल वालों ओ दिल मेरा सुनने को बेकरार है कहो न प्यार है ओ चाहत से हम तुम हैं ओ चाहत से संसार है कहो ना प्यार है कहो ना प्यार है कहाँ ना प्यार है कहो ना प्यार है मतबी हो झगड़ा मतबी दुनिया के सुनता है क्यों कभी कुछ बात गलत भी हो जाए कुछ देरी अपने भी खो जाए बिखर कर करे इतना से चले शुरू तुझे यहाँ से कहाँ सूरज तुम्हारे यारो जो नशे के मारो नशे बुरा सारे सरबार के सूरज तुम्हारे यारो जो नशे के मारो बुलाए सारे सरबार के Ask me for everything, I can give you anything. सारे घर बार के Ask me for everything, I can give for everything. रास्ते बुला दो सारे घर बार के
ना पास तू तो आधी से साथ में चिड़चिड़ाता रहता हूँ मैं लगता कुछ बेकार में जब से मरने लगे मुझे बचने की कोई आस नहीं oh yeah जिंदगी में आई जब रिवाइवरी बदल गई घूमता था मैं आवारा लाइफ से के चल गई दुनिया मेरी हाथ से राइट से के चल गई oh yeah तेरी बातों में दिल खो सा गया तेरी रातों में दिल खो सा गया प्यार के भी जिसको फाइनली वो हो सा गया फाइनली फाइनली सब में कुछ न आया उन्होंने लगे जाया उन्होंने लगे जाया कुछ में इतना क्यों तुझको तो वजह क्यों जाने के हुआ मुझे तेरे प्यार में जब तेरे नादिया तू माता गड़िया तू चंडीगढ़ तो आई ने तेन देख के हो गए पर गए नींद चौका बिच सिपाही ने ओ दीते काला दिल कुड़िए दीते काला दिल कुड़िए जुदा के तेनू मुखड़े ते तेन काला चश्मा तेन काला चश्मा तेन काला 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 चश्मा चचराए गोरी मुगड़े पे तेन काला चश्मा चचराए गोरी मुगड़े पे तेन काला चश्मा चचराए गोरी मुगड़े पे everybody मेरी अख दी साडा हाले थोड़ा सब जल्दी लगदा इरारा तू बाड़ी लंबी रखी मुटिया है कि सफर नहीं उसे सफर फिक्र तो लगती लगी एक बार तो जिया नहीं सकी कल ही तो इतनी तो आई मर जाए ते मैं तो बैठ तो मनाया बरकी हो तन क्यों ना दिखा तेरी तो किसी का है तेरी देखी दिया उसने दिल को उसने तेरे तौबा उसने तेरे तौबा हो चांद की उतार ली है दोनों बालिया आजा आजा हाथ मार दे तालिया ओए बिलोनी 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 हाथ मार दे तालिया ओए बिलोनी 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 हाथ मार दे तालिया ओ उड़ते उड़ते अखियों के लड़के पेच लड़ गए नींद लगा के झूम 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 बराबर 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 रात पर में तो बीच बाजार जब हुस्न दिखाने जाएगी होश उड़ाने वाली शॉट सर के पेच लड़ाने जाएगी फैल के इतना से बढ़ कहना तेज आवाज से बच कहना गिर जाए तो फिर ना कहना झुमका गिरा रे से झुमका से झुमका से झुमका झुमका वो झुमका छोड़ना जानेगा वक्त में मरना ये जो हाल है सवाल है कमाल है चलना चलेगा वक्त में बनेगा गुलाबी आ गई जो तेरी देखी
शराबी ये दिल हो गया संभाल मुझको ओ मेरे यारो संभलना मुश्किल हो गया गुलाबी आगे जो मेरी देखी शराबी ये दिल हो गया slow motion recha और गिटार कपाले और सीधे होने भर दे सर कभी क्यों पड़ा तेरी किस्ती ओ मेरी धरनी ओ मैंने चढ़ गई ओ मेरी सोनिए रोकना ठोकना मुझको भी नजर के कुल मिल लौटा कुल मिल लौटा झूठ बोले सुभानी धर्मी मान डोले तू जो दरिया में उतरे सारा पानी गुलाबी हल्ली ठंडी होने में मछलियां भी शराबी मेरी किस्तिये ओ मेरी धरनीये ओ मैंने चाहिए ओ मेरी सोनिए रोकना ठोकना मुझको भी नजर चाहिए गुल मिल लौटा गुल मिल लौटा गुल प्रेम नाते पास आते प्रेम नाते पास आते मल्ला खाते बोल करते ये नाते बंदा लगते अट्टा कुछ पटोगी सीधी माता बोगाई सच्ची माता बोगाई सच्ची माता बोगाई Parabusara Buddha, Vidbhatte, Parabusara Buddha, Vidbhatte, college ke udar kanate, gondi kallu rakke katte, aana bade aane bolte, ye rote, inta kushiye gollu aane, inta kushiye gollu aane, yendi appa kandiye, nudu markida, naali vandiwa, mubataji. ए बाबूजी जरा धीरे चलो नैनों में चिंगारियां कोला बदन शोरों की लड़ियां ए बाबूजी जरा धीरे चलो नैनों में चिंगारियां कोला बदन शोरों की लड़ियां गिरी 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 इस पे गिरी उस पे गिरी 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 इस पे गिरी उस पे गिरी लौट पाली अरे गिरी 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 इस पे गिरी उस पे गिरी लौट पाली अरे गिरी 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 उस पे गिरी लौट पाली
Thank you. Okay. Mata, youth function goes to a song for all the friends over here. ये दोस्ती हम नहीं तोड़ेंगे दम मगर तेरा साथ ना छोड़ेंगे ये दोस्ती हम नहीं छोड़ेंगे दम मगर तेरा साथ ना छोड़ेंगे तेरे जैसा यार कहाँ ऐसा यारा याद करेगी दुनिया तेरा मेरा अफसाना तेरे जैसा यार कहाँ ऐसा यारा याद करेगी दुनिया तेरा मेरा अफसाना मेरी जिंदगी सवारी मुझको गले लगा के बैठा दिया पलक पे मुझे काट से उठा के मेरी जिंदगी सवारी मुझको गले लगा के बैठा दिया पलक पे मुझे काट से उठा के यारा तेरी यारी को मैंने तो खुदा माना याद करेगी दुनिया तेरा मेरा अफसाना तेरे जैसा यार कहाँ ऐसा यारा याद करेगी दुनिया तेरा मेरा अफसाना तेरी जीत तेरी हार मेरी हार ऐसा अपना प्यार तेरा गम मेरा गम तेरी जान मेरी जान ऐसा अपना प्यार खाना पीना साथ है मरना जीना साथ है खाना पीना साथ है मरना जीना साथ है सारी जिंदगी ये दोस्ती हम नहीं तोड़ेंगे दम मगर तेरा साथ ना छोड़ेंगे ये Thank you. Okay, I'm making a band the song.
ತತ್ತೊಂದುಂಡೋ ಕಂಟಿನ ಸಾದಿಡೆ ನಡತೊಂದು ಪೋನಗ ಕಣ್ಣಿಗೆ ಕತ್ತಲೆ ಕಂತೊಂದುಂಡೋ ದಾದಿ ಮೂಲು ತತ್ತೊಂದುಂಡೋ ಮಾಯದ ಮಲ್ಪುಗು ಕತ್ತಲೆ ಮಾಜುಡು ಮಾಜದಿನ ನೆನ್ನ ಪುಲ್ತೊಂದುಂಡೋ ಕತ್ತಲೆ ಮಾಜುಡು ಮಾಜದಿ ನೆರಳೆನ್ನ ಪುಲ್ತೊಂದುಂಡೋ Thank you. Okay.